ಎಲ್ಲೊಂದು ಇಂಗ್ಲಿಷ್ ಅರ್ಥ ಬಿಟ್ಕೊಂಡ ಜನಕಂಚಿನೇ. ಕಹಳೆ ನ್ಯೂಸ್ದ ಸಮಸ್ತ ವೀಕ್ಷಕರಿಗೆ ನಮಸ್ಕಾರ. ಇಂಗ್ಲಿಷ್ ಎಂಕ್ಲಿಗೆ ಬರ್ಪುಜಿ ಬ್ರೋ ವಿಶೇಷ ಸಂದರ್ಶನಕ್ಕೆ ಸ್ವಾಗತ. ಯಾನು ವಿಜೆ ವಿಖ್ಯಾತ್. ಎಲ್ಲೊಂದು ಇಂಗ್ಲಿಷ್ ಅರ್ಥ ಬಿಟ್ಕೊಂಡ ಜನಕಂಚಿನೇ. ಸೊ ವೀಕ್ಷಕರೇ, ಈತನೊಟ್ಟು ನಮ್ಮ ಫಸ್ಟ್ ಕುಲೆತ್ತೊಟ್ಟಿಗೆ ಪಾತೇರಿಯ ಬುಕ್ಕ ನಾಯಕ ನಟಿ ಮಗಳೊಟ್ಟಿಗೆ ಪಾತೇರಿಯ ಇತ್ತೆ ನಮ್ಮ ಪಾತೇರಿ ಪುನಂಚಿನ ಪಂಡ ಈತೊಂಜಿ ಬ್ಯೂಟಿಫುಲ್ ಆದಿಪ್ಪು ನಂಚಿನ ಮೂವಿ ನಮಗೆ ಟ್ರೇಲರ್ದ ಮುಖಾಂತರನೇ ಗೊತ್ತಾತಂಡು ಎಂಚ ಉಂಡಿ ಈ ಮೂವಿದ ಸ್ಟೋರೀಸ್ ಬುಕ್ಕ ಪುದರ್ದ ಮೂಲಕನೇ ಗೊತ್ತಾಂಡು. ಸೊ ಇಂದಕ್ಕೆ ಕಂಪ್ಲೀಟ್ ಆದ ಒಂಜಿ ಬಜೆಟ್ ಪಾಡದು ಈ ಒಂಜಿ ಸ್ಕ್ರೀನ್ ಪ್ಲೇನ್ ಟೋಟಲಿ ಆಯಿ ನಂಚಿನ ಒಂಜಿ ತುಳುನಾಡದ ಸಂಸ್ಕೃತಿನ ಸ್ಕ್ರೀನ್ದ ಮಿತ್ತು ದತ್ತ ಬರ್ರ ರೆಡಿ ಆದಿಪ್ಪು ನಂಚಿನ ತುಳುಟ್ಟು ನ ಲೈನ್ ಮೂವಿದ ಮೂಲಕ ಹೆಸರು ಒಂಜಿ ಪುದರನ್ನು ಪಡೆ ಒಂಜಿ ಕ್ವಾಲಿಟಿದ ಮೂವಿ ಕೊರ್ಪುನಾರು ಏರ್ ಪಂಡ ಅವು ಖಂಡಿತ ಒಲ್ಲ ಸೂರಜ್ ಶೆಟ್ಟಿ. ಸೊ ಡೈರೆಕ್ಟರ್ ನಮ್ಮೊಟ್ಟಿಗೆ ಸೂರಜನ ನಮಸ್ತೆ ಕಾರ್ಯಕ್ರಮಕ್ಕೆ. ಅವರೊಟ್ಟಿಗೆ ಒಂಜಿ ಸೂರಜಣ್ಣನ ಮಿತ್ತಿಪ್ಪು ನಂಚಿನ ಒಂಜಿ ನಂಬಿಕೆಲಾದಿಪ್ಪು ಐನೊಟ್ಟಿಗೆ ತುಳು ಮೂವಿ ಒರಿಯೋಡು ಬುಕ್ಕ ತುಳು ಪುದರ್ ಏಪಲ ಒರಿಯೋಡು ತುಳು ಚಿತ್ರರಂಗ ಒಂಜಿ ಗಟ್ಟಿಯಾದ ನೆಲೆ ಊರೋಡು ಪನ್ಪುನಂಚಿನ ಉದ್ದೇಶ ಇಂಚಿನ ಒಂಜಿ ಮೂವಿಗೆ ಪುದರ್ ಪಾಡದು ತುಳುತನನ್ನು ಒರಿಪಾಯರ ಪೆದಾಡಿಪ್ಪುನಂಚಿನ ಹರೀಶ್ ಶೇರಿಗಾರ್ ಪ್ರೊಡ್ಯೂಸರ್ ಸರ್ ಈರೆಗ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ನಮ್ಮ ಮೂವಿದ ಬಗ್ಗೆ ಪಾತಿರ ಸಾಂಗ್ಸ್ ಬಗ್ಗೆ ಪಾತಿರ ಯಾಕಂటే ಡೈರೆಕ್ಟರ್ ಒಂದು ಆಕ್ಟರ್ಸ್ ನೋಟ್ಟು ಪಾತಿರ ನಮ್ಮ ಇತ್ತೆ ಸೂರೇಶ್ ಶೆಟ್ಟಿ ಪಂಡ ಒಂಜಿ ಕ್ವಾಲಿಟಿದ ಮೂವಿ ಕೊರ್ಪುನಂಚಿನ ಪರ್ಸನ್ ಅಂದು ನಮಕ್ ಮಾತ್ರ ತುಳುನಾಡು ಮಾತ್ರ ತುಳು ಫಿಲ್ಮ್ಸ್ ತೂಪುನಂಚಿನ ಪ್ರತಿ ಒರೆಗ್ಲ ಗೊತ್ತುಂಡು. ಸೊ ಈ ಮೂವಿದ ಪಿರವು ಒಂಜಿ ಇಂಗ್ಲಿಷ್ ತುಳು ಪುದರ್ದ ತುಳು ಮೂವಿ ಇಂಗ್ಲಿಷ್ ಮನ್ಪುನಂಚಿನ ಪುದರ್ ದಾದ ಒಂದು ಅರ್ಥ ಆಪುಚಿತೆ ಈರೆ ಪನ್ನೋಡು ದಾದಿಗೆ ದಿಯರಂದು ಇದು ಸಬ್ಜೆಕ್ಟ್ ಅಂಚನೆ ಇತ್ತು ಪಂಡ ನಾನು ಸ್ಕ್ರಿಪ್ಟ್ ಬಣ್ಣ ಹರೀಶನೇ ಬಂಡೆ ಅದೇ ಬಣ್ಣಾಗ ಟೈಟಲ್ ತಕ್ಕನ ಸಿನಿಮಾ ಇದು ಸಿನಿಮಾ ಬೇತೆ ಅದೇ ಟೈಟಲ್ ಬೇತೆ ಅಂಚೋಪೆರೆ ಬಲ್ಲಿ ಈ ಸಿನಿಮಾದ ದಾದ ಇಂಪಾರ್ಟೆಂಟ್ ಲೈಕ್ ಆ ಟೈಪ್ ದ ಟೈಟಲ್ ಅನ್ನಟ್ಟು ಇಂಗ್ಲೀಷ್ ಗೊತ್ತಿದ್ದ ನಕಲಿ ಇಂಚ ಒಪ್ಪೇರಿ ಇಂಗ್ಲೀಷ್ ಗೊತ್ತಿದ್ದ ನಂಗೆ ಇಂಚ ಒಪ್ಪೇರಿ ಬೊಕ್ಕ ನಮ್ಮ ಭಾಷೆ ಓಲ್ ಯೂಸ್ ಮಾಡ್ಬೋದು ಓಲ್ ಯೂಸ್ ಮಾಡ್ಪೇರೆ ಇಂಚ ಬರೋ ಒಪ್ಪುಂಡು ಭಾಷೆದ ಮಿತ್ತಂದು ಒಪ್ಪುಂಡು ನಮ್ಮ ಅಂಚ ಆ ವಿಷಯದ ಬಗ್ಗೆ ಬಂತಿನ ಸಿನಿಮಾ ಅಂತ ಇಂಗ್ಲೀಷ್ ಅದಕ್ಕೋಸ್ಕರ ಇಂಗ್ಲೀಷಿಂದ ಟೈಟಲ್ ಎಡ್ಡೆ ಅಂದೆ ಪಂಡ ಸ್ಟಾರ್ಟಿಂಗ್ ಕನ್ಫ್ಯೂಷನ್ ಅಲ್ಲ ಇಂಗ್ಲೀಷ್ ಬಂದ ಜನಕ್ಕಲ ಒಲ್ಲ ಆಕಲೆ ಡೈವರ್ಟ್ ಆಪೆರದಾದ ಅಂತ ಮನ್ನಾಗ ಇಂಗ್ಲೀಷ್ ಪಿಕ್ಚರ್ಗೆ ದಾದ ಅಂಚೆ ಅಂದ್ರೆ ಟೈಟಲ್ ಕ್ಯಾಚ್ ಬರ್ ಮಸ್ತ್ ನಮ್ಮನೆ ಕ್ಯಾಚ್ ಉಂಡು ಓಕೆ ಇಂಡಿಯಾ ಟೈಟಲ್ ಇಂಗ್ಲೀಷ್ ಎಂಗ್ಲಿಗೆ ಬರ್ಪುಜಿ ಬ್ರೋ ಅಂತ ಟ್ಯಾಗ್ಲೈನ್ ನೋಡ್ತೀನಿ ಒಂಜಿ ಟೈಟಲ್ ದಿಯರ ದುಂಬು ಮಸ್ತ್ ಚರ್ಚೆ ಮಾತ ಮಲ್ತೊಂಡರ ಚರ್ಚೆ ಇತ್ತು ನನ್ನ ಸಿನಿಮಾ ಖಂಡಿತ ಓಕೆ ಅಂಚ ಸರ್ ಹರೀಶಣ್ಣ ಇರು ಇಂಚಿನ ಸೂರಜ್ ಶೆಟ್ರೆ ಮತ್ತೆ ಕೇನ್ನಗ ಇರ ಆಪುಜಿಂದ ಪಂಡ್ರ ಆಯ್ಜಿ ದಾದ ಆರ್ನ ಮಿತ್ತ ಆತೊಂಜಿ ನಂಬಿಕೆ ಇರೆಗೆ ತುಳು ಚಿತ್ರರಂಗಡ್ ಅಂಚ ಸುರೇಶ್ ಶೆಟ್ಟಿ ಕಂತಿನ ಸ್ಕ್ರಿಪ್ಟ್ ಮಿತ್ತೆ ಓಕೆ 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 ಸುರೇಶ್ ಶೆಟ್ಟಿ ಅವ್ ಸ್ಕ್ರಿಪ್ಟ್ ಎಡ್ಡೆ ಜನ ಅಕ್ಸೆಪ್ಟ್ ಮಲ್ದೆ ಪೂರಕ್ ಮನ್ಪೇರ್ ಕೋಸ್ಟಲ್ ವುಡ್ ದ ಒಂದು ಕ್ವಾಲಿಟಿ ದ ಡೈರೆಕ್ಟರ್ ಮೂಜಿ ಸಿನಿಮಾ ಕೊಡ್ತಾ ಇದೆ ಖಂಡಿತ ಯಾನ ಮೂಜಿ ಸಿನಿಮಾಲ್ ತೂತ ಅವಂತ ರಡ್ಡ್ ಸಿನಿಮಾ ಅಂತೂ ಸೂಪರ್ ಹಿಟ್ ಅವು ಎಕಸಕ ಒಂದು ಅಮೇರ್ ಪೊಲೀಸ್ ಬೊಕ ಪಿಲಿಬೈ ನಮ್ನಾಗ ಯಾನ್ ಹಿಡಿದು ಮೂಜಿ ಸಿನಿಮಾ ಮಲ್ದಿತ್ತೆ ಕನ್ನಡ ಫಸ್ಟ್ ಹಿಂಗ್ ತುಳು ಸಿನಿಮಾ ಮಲ್ಪರೆ ಮನಸ್ಸಿತ್ತಂಡೆ ಅಂಡ್ ಹಿಂಗ್ ಸರಿಯಾದ ಸ್ಕ್ರಿಪ್ಟ್ ಒಟ್ಟಿಗೆ ಎಲ್ಲ ಅಪ್ರೋಚ್ ಮಲ್ದಿತ್ತೆ ಕನ್ನಡದ ಯಾನ ಅದು ಬುಕ್ಕ ಯಾನ ಫಸ್ಟ್ ಮಾರ್ಚ್ 22 ಮಲ್ದ ಐತೆ ನ್ಯಾಷನಲ್ ಬೆಸ್ಟ್ ಲಿರಿಕ್ಸ್ ನ್ಯಾಷನಲ್ ಅವಾರ್ಡ್ ತಿಕ್ಕಿತ್ತಂಡೆ ಆಯ್ಕೆ ಮಣಿಕಾಂತ್ ಮ್ಯೂಸಿಕ್ ನಮ್ಮ ಮಣಿಕಾಂತ್ ಕದ್ರಿ ಬೊಕ ಕೈಲಾಶ್ ಕೇರ್ ಸಿಂಗ್ ಮಲ್ದಿದ್ದಾರೆ ಬೊಕ ಬೆಸ್ಟ್ ಕನ್ನಡ ಸಿನಿಮಾ 2017 ಸೆಕೆಂಡ್ ಬೊಕ ಬೆಸ್ಟ್ ಲಿರಿಕ್ಸ್ ತಿಕ್ಕಿತ್ತು ಅಂಚ ಕಮರ್ಷಿಯಲ್ ವೈಸ್ ಆತ ಬೆನಿಫಿಟ್ ಆಯ್ಜಂಡಲ್ಲ ಬಟ್ ಎಡ್ಡೆ ಪುದರ್ ತಿಕ್ಕಂಡು ಒಂಜಿ ಎಡ್ಡೆ ಪ್ರೊಡ್ಯೂಸರ್ ಪಂದ್ ಫಸ್ಟ್ ಸಿನಿಮಾ ಎಡ್ಡೆ ಒಲ್ಲ ಬ್ಯಾಂಗ್ಳೂರ್ ಪೋಂಡ ಪೂರಕ್ಲೆಗೆ ಸದನ ಗೊತ್ತಿನ ಪೂರಕ್ಲೆ ಐ ನೆಕ್ಸ್ಟ್ ಮಲ್ತಿನ ಮಿಚ್ಚ ಹೊಟ್ಟೆಗ ಗೇಣು ಬಟ್ಟೆಗ ಅವಲ ಎಡ್ಡೆ ಕಾನ್ಸೆಪ್ಟ್ ಅಂತ ಯಾನಲ್ಲ ಎಡ್ಡೆ ಸ್ಕ್ರಿಪ್ಟ್ ಬಟ್ ಕಮರ್ಷಿಯಲ್ ಆದ ಆತದೆ ಸಿನಿಮಾ ಅವು ಸಿನಿಮಾ ಅವಂದು ಉಪ್ಪನಾಗನೇ ಸೂರಜ್ ಅಪ್ರೋಚ್ ಆಯ್ರೆ ಇಂಗ್ಲೀಷ್ ಎಂಗ್ಲೆ ಬರ್ಪುಜಿ ಬಂಡು ಬ್ರೋ ಬಂಡು ಸ್ಕ್ರಿಪ್ಟೆಡ್ ಐತನೆ ಓಕೆ ಯಾನ್ ಪಂಡೆ ಯಾನ್ ಎನ್ನ ಸಿನಿಮಾ ಪೂರ ಟೈಟಲ್ ಎಂಚೊಂಡು ಐಕ್ ಪಿಕ್ಚರ್ ಮ್ಯಾಚ್ ಮಸ್ತ್ ಸಿನಿಮಾ ತೂತೆ ಕನ್ನಡ ಆಡು ಹಿಂದಿ ಆಡು ಟೈಟಲ್ ಎಂಚಿನ ಒಪ್ಪುಂಡು ಪಿಕ್ಚರ್ ಎಂಚಿನ ಒಪ್ಪುಂಡು ಪಂಡ ಜನಕ್ಲೆಗೆ ಟೋಟಲ್ ಕನ್ಫ್ಯೂಸ್ ಥಿಯೇಟರ್ ಪಿದೆ ಬಂದ್ಪೇರು ಒಂದು ಟೈಟಲ್ಗಳು ನಿಕ್ಲ ದಾದ ಕನೆಕ್ಷನ್ ಇಜ್ಜಿನ್ ಸುರೇಶ್ ಶೆಟ್ಟಿ ಫಸ್ಟಿಗೆ ಬಂತ ಈಗ ಟೈಟಲ್ ಲೋಲ ಕೋರ್ಲೆ ಬಟ್ ಟೈಟಲ್ ಬೊಕ ಮೂವಿ ಕನೆಕ್ಷನ್ ಉಪ್ಪುಡು ಜನಕ್ಲೆ ನಮ್ಮ ಕನ್ಫ್ಯೂಸ್ ಮಲ್ಪರೆ ಬಲ್ಲಿ ಜನಕ್ಲೆ ಒಂಜಿ ಇತ್ತೆ ನಮ್ಮ ಪಂಡ ಸ್ಕ್ರಿಪ್ಟ್ ಒಂಜಿ ಎಡ್ಡಂಡು ಇಂಗ್ಲೀಷ್ ದಾಯಗ ಸಿನಿಮಾ ಟೈಟಲ್ ಫಸ್ಟ್ ಆಫ್ ಆಲ್ ಅಟ್ರಾಕ್ಟ್ ಅವು ಒಂದು ಇವನ್ ತುಳು ತಕ್ಲ ನಮ್ಮ ದುಬೈಡ್ ಏರ್ಲ ಇಂಗ್ಲೀಷ್ ಪಂಡಾಗ ಇಂಗ್ಲೀಷ್ ಮೂವಿ ಪಂಡ ಒಂಜಿ ಎರೆಗ್ಲ ಟೈಟಲ್ ಬಾರಿ ಒಂಜಿ ಅಟ್ರಾಕ್ಟ್ ಟೈಟಲ್ ತೂದೆ ಖುಷಿ ಅಂಡೆ
ಬೊಕ ಕುಲೆತ ಮದ್ಮೆ ನಮ್ಮ ತುಳುನಾಡದ ಸಂಸ್ಕೃತಿ ಉಂಡು ಕುಲೆತ ಮದ್ಮೆ ಪಂಡ ದುಂಬುಲಾವಂತ ಇತ್ತೆ ರಾವೊಂದುಂಡು ಮಸ್ತ್ ಕಡೆಟ್ ಅವು ಎಲ್ಲಿಯಪ್ಪನಾಗ ಫ್ಯಾಮಿಲಿ ಡೇ ಎಲ್ಲ ತೀರ್ಕೊಂಡ ಅಕ್ಲಿಗೆ ಪಂಡ ಅಕ್ಲಿಗೆ ಶಾಂತಿ ಪೂಜಿ ಅಕ್ಲಿಗೆ ಸಭೆ ಫ್ಯಾಮಿಲಿ ಡೇ ಎಲ್ಲ ಮದ್ಮೆ ಅಂಡ ಕೆಲವು ಕಡೆ ಉಪದ್ರ ಬರ್ಪುಡು ಅಂತಾರೆ ಐಕೆ ಅಕ್ಲು ಬಂದು ಅವು ಮೀಟ್ ಬತ್ತು ಬಂದ್ಬಿಟ್ಟು ಇಂಕೆ ಎನ್ನ ಮದ್ಮೆ ಅಂದ ಯಾನ ಅಲ್ಲಿಗೆ ಮದ್ಮೆ ಬಿಡ್ಪುಜ ಸೊ ಅಕ್ಲೆ ಕುಲೆಗೆ ಮದ್ಮೆ ಅಲ್ಪನ ಒಂಜಿ ಅವೇನು ಪಂಡ ಒಂಜಿ ಹಾರರ್ ಎತ್ತು ಒಂದು ಕಾಮಿಡಿ ಟೈಪ್ ಸೂರಜ್ ಕೊಂತಾರೆ ಒಂಜಿ ಎಡ್ಡೆ ಸ್ಕ್ರಿಪ್ಟ್ ಪೂರ ಫುಲ್ ಕಾಮಿಡಿ ಟಾಪ್ ಟು ಬಾಟಮ್ ಕಾಮಿಡಿ ನಮ್ಮ ಇಂಟ್ರೆಸ್ಟ್ ಪೂರ ಕಾಮಿಡಿ ಅನ್ಸಲ್ಲ ಅಂಚೆನೆ ಸ್ಪೆಷಲ್ ಈ ಸರಿ ಅನಂತ್ ನಗರ ಒಂಜಿ ತುಳುಕು ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ರೀಸನ್ ದಾದ ಈ ಮೂವಿದ ಮುಖಾಂತರ ಅದೆಲ್ಲ ಮೂಜಿ ಫಿಲ್ಮ್ ಇಡ್ಲ ಅನಂತ್ ನಾಗ್ ಆಕ್ಟ್ ಮಾಡ್ತಾರೆ ಬಕೊಂಜಿ ಎಂಕ್ಲೊಂಜಿ ಫ್ಯಾಮಿಲಿ ರಿಲೇಷನ್ ಆತನೆ ನನ್ನ ಮಿಸಸ್ ಅರ್ಕಲು ಸೊ ಅವರು ದುಬೈ ಬಂದಾಗೆಲ್ಲ ಹೋಲ್ ಒಪ್ಪೇರು ಮೂಲ ಕುಡ್ಲ ಬರೀ ಬಾರಿ ಇಷ್ಟ ಇತ್ತೆ ಬಟ್ ಲಾಸ್ಟ್ ಮಾರ್ಚಿಟ್ ಬತ್ತಿತ್ತಾರೆ ಬೊಕ ಕೊರೋನಾ ಇವಾಗ ಓಲ್ಲ ಪೋತಿರ್ಪಿದೆ ಇಜಿನ ರಿಲೀಸ್ ಬೈದರು ಮೊದಲು ಈರ್ನ ಪ್ರಕಾರ ಒಂಜಿ ತುಳು ಮೂವಿ ಕನ್ನಡ ಮೂವಿ ಮಲ್ದ ಬತ್ತಿನಾರು ಬೇತೆ ಬೇತೆ ಲ್ಯಾಂಗ್ವೇಜಸ್ ಮೂವಿ ತೂಪುನಾರು ತುಳು ಮೂವಿ ಮಲ್ಪಡ ಪಂಡ ಐಟಿರ್ ಆಕ್ಷನ್ ಎಕ್ಸ್ಪೆಕ್ಟ್ ಮಲ್ಪರ ಇಜೆಂಡ ಒಂಜಿ ಸಾಂಗ್ಸ್ ದ ಮಿತ್ ಪೋಪುನವ ಸ್ಟೋರಿಯಾ ಇಜೆಂಡ ಕಾಮಿಡಿಯಾ सी एक्शन इंकला पसंद है जो मेरे को पसंद है एक्शन सूरज में फेमस फॉर कॉमेडी सूरज पर्टिकुलर कॉमेडी सिनेमा ಅಂತ ಆಕ್ಷನ್ ಬೇಕು ಮೂಲತ ನಮ್ಮ ತುಳುನಾಡದಕ್ಕೂ ಆಕ್ಷನ್ ಸಿನಿಮಾ ದೇತೊಂದು ಓಕೆ ನಮ್ಮ ಮಕ್ಕಳಿಗೆ ಎಂಚಿನಲ್ಲ ಥಿಯೇಟರ್ ಹೋದ ಒಂಜಿ ನಾಲ್ ತೆಲಿಪೋಡು ಒಂಜಿ ಕಾಮಿಡಿ ಎಡ್ಡೆ ಬಟ್ ಡಿಸೆಂಟ್ ಕಾಮಿಡಿ ಅಂಚ ಕಚಡ ಕಾಮಿಡಿ ಅತ್ತೆ ಎಡ್ಡೆ ಒಂಜಿ ವಲ್ಗಾರಿಟಿ ಜನಕ್ಲೆ ಅವೇ ಬಟ್ ದಾವಣ ಇಡೀ ಟೆನ್ಷನ್ ಇತ್ತಿನಾಗ ಇಡೀ ನಮ್ಮ ಮಂಡ್ಯ ಬೆಚ್ಚ ಕೊಡಬಹುದು ಅಲ್ಪ ಡಾಗಡ್ಡಿ ಗಿಡ್ಡ ಡುಸ್ ಡುಸ್ ಬಂದ್ ಕತ್ತಿ ಪದ ತಿರುಗುನು ಬೀಜ ನಾವು ಅಂಚಿ ಬ್ಯಾಂಗ್ಳೂರ್ ಪೂರ ಅಕ್ಲಿಗೆ ಅಂಚ ಕೆಲವು ಸರ್ಟನ್ ಏರಿಯಾಸ್ ಅಕ್ಲಿಗೆ ಲೈಕ್ ಅವು ಅಕ್ಲಿಗೆ ಅವು ಮಚ್ಚು ಪತ್ತಂದು ಬರ್ಪಿನ ಅವು ಪೂರ ವಿಸಿಲ್ ಅವು ಬೇತೆ ಬೇತೆ ನಮ್ಮ ಕುಡ್ಲದಕ್ಲೆ ಒಂಜಿ ಒಂದೇ ಬೇತೆ ನಮ್ಮ ಮಕ್ಕಳು ಮೈಲ್ಡ್ ಒಂಜಿ ಪೋದು ಒಂಜಿ ಎಂಜಾಯ್ಮೆಂಟ್ ಆಡು ಕಾಮಿಡಿ ಆಡು ಒಂಜಿ ಪೋಯ್ಬೇಕು ಸರ್ ದಾದ ಪಂಡ ಒಂಜಿ ಮೂವಿ ಪಂಡ ಲ್ಯಾಂಗ್ವೇಜ್ ಸ್ಟೋರಿ ಎಡ್ಡೆ ಐತದ ಕಾಮಿಡಿ ಎಡ್ಡೆ ಐತಂಡ ಅವು ಒಂಜಿ ಪ್ರದೇಶಕ್ಕೆ ಮಾತ್ರ ಸೀಮಿತ ಆದ ಕೆಲವೊಂದು ಸ್ವಲ್ಪ ತಿಪ್ಪುಜಿ ಅವು ಪ್ರದೇಶ ಮೀರಿದ ಅಂಚಿಗೆ ಪೋಪುಂಡು ಸೊ ಈ ಒಂಜಿ ಇಂಗ್ಲಿಷ್ ಅಂಕ್ಲಿಗೆ ಬರ್ಪುಜಿ ಬ್ರೋ ಅವು ಮೀರ್ ದಿಪ್ಪುಂಡ ಹಿಡ್ದ ಅಂಚಿಗೆ ಸೂರಜಣ್ಣ ಪಂಡ ನಮ್ಮ ತುಳುನಾಡನ್ನು ಬಿಡ್ದು ಅಂಚಿಗೆಲ್ಲ ಪೋದು ಜನಕ್ಲ ಹತ್ತು ಓಡುವುದು ಬರ್ಪುನ ಅಂಚಿನ ಅನ್ನಂದಿದೆ ಎನ್ನ ಆಸೆ ಇತ್ತು ನಂಚಂದ ಅದ ಬನ್ನಾಗ ತುಳು ತಗ್ಲ ಮಾಂದ್ರ ಸಿನಿಮಾ ಅಂತ ಬೇತಗ್ಲ ತೋಡಿ ಈ ಸಿನಿಮಾ ಅನ್ನಂದು ಪಂಡ ಐಕೋಸ್ಕರ ಬಣ್ಣ ಇತ್ತ ಕ್ವಾಲಿಟಿ ಬೊಕ್ಕ ಇಂಜಿ ಒಣಲ ಕ್ಯಾಮ್ರಾ ಪಾಡ್ದು ಅದಕ್ಕೆ ಮ್ಯೂಸಿಕ್ ಡೈರೆಕ್ಟರ್ ಮಣಿಕಾಂತ್ ಕದ್ರಿ ಆರ್ಯನ್ ಪಾಡ್ದು ಬೊಕ್ಕ ಇಂಚಿನ ಸಿಂಗರ್ಸ್ ಬೊಕ್ಕ ಮಸ್ತ್ ಆರ್ಟಿಸ್ಟ್ ನಗಲಿಲ್ಲ ಇತ್ತೆ ಪೃಥ್ವಿ ಅಂಬರ್ ಕನ್ನಡ ಪ್ರೈಟ್ ಬಿಂದ ಒಟ್ಟಿಗೆ ರಿಲೀಸ್ ಮಾಡ್ತಂದಿಲ್ಲ ಎಂಗ್ಲೆ ಬ್ಯಾಂಗ್ಳೂರು ಮೈಸೂರು ಕಾಸರಗೋಡು ಕುಂದಾಪುರ ಆರ್ತೆಪುರ ರಿಲೀಸ್ ಮಾಡ್ದೆ ಮನ್ನ ಪಿದೈ ಪೋಡೊಂದು ಮಾರ್ಕೆಟ್ ಮನ್ನ ಮಲ್ಲ ಓಡು ಮನ್ನ ತುಳುಟು ನಮ್ಮ ದಾದ ಒಂದು 10 ಥಿಯೇಟರ್ ಬಿಡೊಂದು ಇತ್ತು ಐದು ಬೊಕ್ಕ ಒಂಜಿ ವಾರ ಒಂಜಿ 2 ವಾರ ಕರೆದು ಬ್ಯಾಂಗ್ಳೂರು ಅಲ್ಪ ಆಂಡ ಲಾಸ್ಟ್ ದಾದ ಮನ್ನ ಮಸ್ತ್ ಮಲ್ಲ ಅಂದು ಮನ್ನ ಪ್ರೊಡ್ಯೂಸರ್ನಾಗಲು ಕೂಡ ರಿಲೀಸ್ ಮಾಡಿ ಒಂಜಿ ವರ್ಷ ಕಾಪೋಡು ಅವು ಎಂಕ ಆತ ಸರಿದ ಒಟ್ಟಿಗೆ ರಿಲೀಸ್ ಮಾಡ್ಬೋದು ಮೊನ್ನೆ ಲಾಸ್ಟ್ ಟೈಮ್ ಎಂಕ್ ಲಾಸ್ಟ್ ಇಯರ್ ಮಾಡ್ಪುಣ ದುಬೈ ಬಾಂಬೆ ಬ್ಯಾಂಗ್ಳೂರ್ ಒಟ್ಟಿಗೆ ಇತ್ತು ಮತ್ತೆ ಕೋವಿಡ್ ಒಂಚೂರು ಪ್ರಾಬ್ಲಮ್ ಏನಿಟ್ಟು ಅಲ್ಪ ಹೆಚ್ಚು ಮುಲ್ಪ ಬ್ಯಾಂಗ್ಳೂರು ಮೈಸೂರು ಕಾಸರಗೋಡು ಮಂಗಳೂರು ಉಡುಪಿ ಒಟ್ಟಿಗೆ ರಿಲೀಸ್ ಮಾಡಿ ಈ ಲಾಕ್ಡೌನ್ ದುಂಬೆ ರಿಲೀಸ್ ಆಡಿತ್ತು ಆಕ್ಚುಲಿ ಸೊ ದಾದಾಂಡ ಇದಕ್ಕೆ ಚೇಂಜಸ್ ಮಾಡ್ತೊಂಡ್ರೆ ಇದನ್ನ ಚೂರು ಎಲ್ಲೆಲ್ಲ ಕರೆಕ್ಷನ್ಸ್ ಮಾಡ್ತೊಂಡ್ರೆ ಅವಕಾಶ ಆಂಡ ಈ ಲಾಕ್ಡೌನ್ ನಿಕ್ಲಿಗೆ ಮೂವಿ ಸಿನಿಮಾ ಲಾಸ್ಟ್ ಎಂಕ್ಲ ದುಬೈ ರೆಡ್ ಶೋ ಆದಿತ್ತು ಪಕ್ಕ ಪ್ಲಾನ್ ಮಂತಂದಕ್ಕೆ ಮಂತೀನಿ ಲಾಕ್ ಮಂತಿದ್ದ ಸಿನಿಮಾ ಈತೆ ಸಿನಿಮಾ ಐದು ಬುಕ್ ಅನ್ಚೇಂಜ್ ಅದ ಮಂತ್ರಿ ಸಿನಿಮಾ ಫಿಕ್ಸ್ ಆದಿತ್ತು ನೀತೆ ಆಲ್ರೆಡಿ ಲೌಡ್ ಆದಿತ್ತಂದ್ರೆ ಸಿನಿಮಾ ಸೆನ್ಸರ್ ಪೂರ ಚೇಂಜಸ್ ಮಾಡ್ತಾರೆ ಇತ್ತೆ ಸಾಂಗ್ ದ ಬಗ್ಗೆ ಟ್ರೇಲರ್ ದ ಬಗ್ಗೆ ಜನಕ್ಕಲು ಮಸ್ತ್ ಒಂಜಿ ಖುಷಿ ವ್ಯಕ್ತಪಡಿಸ ಒಂದು ಐನ ಬಗ್ಗೆ ಇದು ಜನಕ್ಲು ಖುಷಿಯಾಗೋಸ್ಕರ ಮಲ್ಪುಂಡು ಯಾನ್ ನಾಡೊಂದು ದಾದ ಸ್ಪೆಷಲ್ ದಾದ ಮಂತರ ಹೊಸ ದಾದ ಕೊರ ನಾರ್ಮಲ್ ಎರ್ದು ಸಿನಿಮಾ ಮಂದೇನು ಅನ್ನ ಐದು ಬೆಟರ್ ದಾದ ಮನ್ಪುರ ಐದು ಸೂಪರ್ ದಾದ ಮನ್ಪುರ ಆರ್ಟಿಸ್ಟ್ ನಾಗ್ಲ ಅಗ್ಲ ಕಾಸ್ಟ್ಯೂಮ್ ಆಡು ಬೊಕ್ಕ ಲೊಕೇಶನ್ ಆಡು ಎಂಗ್ಲು ಬ್ಯಾಂಗ್ಳೂರ್ ಪ್ಯಾಲೇಸ್ ನಂದಿ ಹಿಲ್ಸ್ ಪಿದೆ ಜನಕ್ಲು ನನ್ನಲ್ಲ ಅಂದು ಆವಡು ಪಂಡತೆ ಮಸ್ತ್ ಜನ ತೂವೋಡು ಆಡಿಯನ್ಸ್ ತುಳುಟೆ ನಮ್ಮ ಮಸ್ತ್ ಆಡಿಯನ್ಸ್ ನಾಗ್ಲು ಉಳ್ಳೇರು ಸಿನಿಮಾ ತೂಪಿನಾಕಲು ನಮ್ಮನ್ನು ಯೂಸ್ ಮಂತೊಂದು ಜಾತೆ ನಮ್ಮ ಕರೆಕ್ಟ್ ಸಬ್ಜೆಕ್ಟ್ ಕೊರೊಂದಿಜ್ಜ ಕರೆಕ್ಟ್ ಮೂವಿ ಕೊರೊಂದಿಜ್ಜ ಕರೆಕ್ಟ್ ಆಗ್ಲಿ ರೀಚ್ ಆವೊಂದಿಜ್ಜಿ ಪ್ರತಿಯೊಂದು ಮೂವಿ ಬರ್ಕೊಂಡು ರೀಚ್ ಆವಡಾಗ್ಲಿ ಒಂಜಿ ಸಿನಿಮಾ ಬರೋದು ದಾದ ವಿಷಯ ಮತ್ತು ತೂಪೇರಾಗ್ಲಿ ನಮ್ಮ ಆಕ್ಲ ಪೋಪಿನೇ ಜಾತೆ ಬೊಕ್ಕ ಆಕ್ಲಿಂಚ ಬರ್ಬೇಕು ನಮ್ಮ ಪನ್ಪ ಆಡಿಯನ್ಸ್ ತೂಪುಜಿ ಆಡಿಯನ್ಸ್ ಬರ್ಪುಜಿರ ಅವು ದೂರ ಎನ್ನ ಪ್ರಕಾರ ತಪ್ಪು ನಮ್ಮ ಒಂಜಿ ಆಗ್ಲಿಗೆ ಬೊಡೆನ ಕೊರ್ಜಿಂಡ ಅಗ್ಲಿಂಚ ಬರ್ಬೇಕು ಇತ್ತೆ ನಮ್ಮನ ಪೃಥ್ವಿ ಅಂಬರ್ ಸುರೇಶ್ ಶೆಟ್ರನ ಮಾತ ಮೂವಿ ಇಟ್ಟು ಆಲ್ಮೋಸ್ಟ್ ಪೃಥ್ವಿ ಅಂಬರ್ ಉಳ್ಳೇರು ಸೊ ಇತ್ತೆ ಕನ್ನಡದ ಒಂಜಿ ಬೆಸ್ಟ್ ಒಂಜಿ ನಾಯಕ ನಟಲ ಅಂದ ದಿಯಾಡ್ದ ಬುಕ್ಕ ಸೊ ಫಸ್ಟ್ ಇಂಟ್ರೊಡ್ಯೂಸ್ ಮಾಡ್ತಿನ ಅಂಚಿನ ಪಂಡ ತುಳುಡು ಈರೆ ಸೊ ಈರ್ನ ಜನದ ಕಾಂಬಿನೇಷನ್ ಮಾತ ಮೂವಿ ಉಳ್ಳೇರು ದಾದ ಒಂಜಿ ವಿಚಾರ
ಹೌದು ಅದನ್ನ ಇಂಕೆ ನಿಜದ ಗೊತ್ತಿದ್ದದ ಅವನ್ನ ಕೆಲವು ಸಲ ಒಂಜಿ ಫ್ರೆಂಡ್ಶಿಪ್ ಬೇತೆಂತ ಎಕ್ಕ ಸಕ್ಕ ಟೈಮ್ ಹೆಂಗೆ ಅರ್ತಿಗಿದೆ ಪೃಥ್ವಿ ಅಂಬರ್ ಪನ್ನಾರು ಹೀರೋಗೆ ಡಬ್ಬಿಂಗ್ ಮಾಡ್ತಾರೆ ಬರ್ತಿದ್ದಾರೆ ನಾನು ಬ್ಯಾಂಗ್ಳೂರ್ ಬಂದಿನ ಡಬ್ಬಿಂಗ್ ಅನ್ಕೇಂಡೆ ಹೀರೋ ಓಲುಪ್ಪುನು ನಾನು ಕುಡ್ಲಡೆ ಮುಲ್ಪ ನಾನು ಸೀರಿಯಲ್ ಅಂತ ಬಂದೆ ಯಪ್ಪನ ಹೀರೆ ಎಡ್ಡೆವ್ಲಾರು ಮಾರ ಎಡ್ಡೆ ಹೀರೋ ಆಪನ ಲಕ್ಷಣ ಉಂಡೆ ಇಡ ಹೀರೆ ಮಲ್ಪೊಳ್ಳಿ ಅಂಚ ಬರ ಮೂವಿ ಪಂಡೆ ಸರಿ ನಾನು ಟ್ರೈ ಮಂತಂದಿಲ್ಲ ಅಂಚ ಅಂಚ ಅಪ್ಪ ಏನು ಪಂಡೆ ಅಪ್ಪ ನೆಕ್ಸ್ಟ್ ಮೂವಿ ಹೀರೋ ಮನ್ಪುಳ್ಳಿ ಅಂತ ಅಪ್ಪಾಗ ನಮ್ಮ ಪನ್ಪದ ನಮ್ಮ ಪನ್ನಗೆಲ್ಲ ಕೇನು ಜದ ಪನ್ನಾಗ ಅದ್ರ ಪಕ್ಕಡೆ ಪಿಲಿಬೈಲ್ ಸ್ಕ್ರಿಪ್ಟ್ ರೈಟಿಂಗ್ ನಾನು ಕಾಲ್ ಮಾಡ್ತೆ ಸ್ಕ್ರಿಪ್ಟ್ ರೈಟಿಂಗ್ ಬಲವರ ಕೇಳಿರು ಅದಕ್ಕೆ ಮನ್ಪುಳ್ಳಿ ಬತ್ತೇರೆ ಬತ್ತದ ಓಕೆ ಮಲ್ತಾರೆ ಅದಕ್ಕೆ ಅಮ್ಮೇರು ಬಳಸಲ್ಲ ಒಂಜಿ ಗೆಸ್ಟ್ ರೋಲ್ ಇತ್ತು ನೈಟ್ಲ ಮಂತಿದ್ದಾರೆ ಬುಕ್ಕ ನೆಟ್ ಇಂಗ್ಲೀಷಿಗೆ ಆರೇ ಪಡಿತೀನಿ ಅದ ಪನ್ನಾಗ ನೆಟ್ ಆತುಂಡು ಪನ್ನಾಗ ಆತ ಆರ್ಟಿಸ್ಟ್ನಾಗ್ಲೇ ಮಸ್ತ್ ವಿಷಯ ಗೊತ್ತಿದ್ದ ಮಾತ್ರ ಮಲ್ಪೇರ ನೆಟ್ ಇಂಗ್ಲೀಷ್ ಗೊತ್ತದ ಲೆಕ್ಕ ಬುಕ್ಕ ಒಂಜಿ ಕುಲೆ ಬರ್ಪು ಲೆಕ್ಕ ಅವು ಆತ ಡೀಸೆಂಟ್ ಬುಕ್ಕ ಆರು ತೂನಗ ಒಂಜಿ ಡೀಸೆಂಟ್ ಲುಕ್ ಅವು ಐಕೋಸ್ಕರ ಇತ್ತೆ ಟೋಟಲಿ ಈ ಹೀರೋಯಿನ್ ಒಂಜಿ ಸರ್ಚಿಂಗ್ ಮಲ್ಪನಂಚಿನಾಗ ನವ್ಯ ಪೂಜಾರಿಗೆ ಈರ್ನ ಮೂವಿಗೆ ಶೂಟ್ ಮಲ್ಪನಂಚಿನ ಆರ್ತಡ ಬರ್ತಂಡೆ ಬಟ್ ಆರ ಒಂಜಿ ರೆಡ್ ಮೂವಿ ಮಲ್ತಿನಾರು ಈರನ ಒಂಜಿ ಕ್ವಾಲಿಟಿ ಮೂವಿ ಒಂಜಿ 3-4 ಮೂವಿಡ್ ಈರ್ನ ಬಗ್ಗೆ ನಿರೀಕ್ಷೆ ಇಪ್ಪುನು ಜನಕ್ಲೆಗೆ ಇದೊಂದು ರೆಡ್ ಮೂವಿ ಮಲ್ತಿಪ್ಪುನಂಚಿನ ನವ್ಯ ಪೂಜಾರಿನ ಬದಲಿಗೆ ಬೇತೆ ಯೋಚನೆ ಮಲ್ತಿತ್ತಾರ ಅತ್ತ ನವ್ಯ ಪೂಜಾರಿ ವಾ ಕಾರಣಕ್ಕೆ ಶೂಟ್ ಆಯ್ತು 3-4 ಇತ್ತು ಬನ್ನಾಗ ನೆರ ದುಂಬದ ಹೀರೋಯಿನ್ ಮೂವಿ ಮಂತ ಪಲ್ಲಿವೆಲ್ಲ ಅಕ್ಲನ್ ಮಂತ ಐದು ದೊಕ್ಕದಾದ ಬನ್ನಾಗ ಹಿಂಗ ಮೇಯ್ನ್ ಅದು ಅಂಬರ್ಗೆ ಮ್ಯಾಚ್ ಅವಡು ಪೃಥ್ವಿ ಅಂಬರ್ ಆರೆಗೆ ಲೆಕ್ಕ ಪನ್ನಾಗ ಪನ್ನ 6 ಇಂಚ ಉಳ್ಳ ಆರ್ನ ಫಿಸಿಕಿನ ಐದು ತಕ್ಕ ಅಂದು ಕೊಡಿದ್ದೀನಿ ಈಗ ಅಂಚಂದು ಅನ್ಪನಾಗ ಮುಂದಾಟ ನವ್ಯ ಪೂಜಾರಿ ಪನ್ನಾಗ ಉಮಿಲ್ದ ಸಿನಿಮಾ ಅಂತಿತ್ತು ಅಪ್ಪಗ ತೂದನ್ನ ನಾವು ಓಕೆ ಬೇರೆಗೆ ಅಂಬರ್ ಕರೆಕ್ಟ್ ಜೋಡಿ ಅಂಚ ನವ್ಯ ಪೂಜಾರಿ ಐ ಥಿಂಕ್ ಎಕ್ಕ ಸಕ್ಕೋಟು ಸೋನಾಲ್ ಇಂಟ್ರೊಡಕ್ಷನ್ ಅಂದು ಸೋನಾಲ್ ಫಸ್ಟ್ ಸೋನಾಲ್ ಅಂತ ಇತ್ತೆ ಅನಂತ್ ನಾಗ್ ಸರ್ ಪಂಡ ಅವು ಕೇವಲ ಕರ್ನಾಟಕ ಮಾತ್ರ ಅತ್ತ ಇಡೀ ಇಂಡಿಯಾದ ಲೆಜೆಂಡ್ ಆರೆಗ್ ಇರೊಂಜಿ ಡೈರೆಕ್ಷನ್ ಮಲ್ಪಡ ಪಂಡ ಅದನ್ನ ನರ್ವಸ್ನೆಸ್ ಕಂಡೆ ಅವು ಸೂಪರ್ ಅಂದ್ರೆ ಪನ್ನ ಆರ್ನೆಟ್ ಒಂಜಿ 3-4 ಸರಿ ವರ್ಕ್ ಮಂತದೆ ನಾನು ಅಸಿಸ್ಟೆಂಟ್ ಅದು ಉಪ್ಪುನಾಗ ಬ್ಯಾಂಗ್ಳೂರ್ 3-4 ಸಿಮದ ಬಟ್ ಯಾರು ತೂತೆ ಅನಂದಂಗೆ ಸರ್ ಇಂಚಂದ ಅದೇ ಯಾರನ್ನ ವರ್ಕ್ ಮಾತ್ರ ಯಾರು ಬತ್ತೇರೆ ವರ್ಕ್ ಮಾತ್ರ ಯಾರು ಪೋಯ್ರೆ ಅತ್ತೆ ಡೀಸೆಂಟ್ ಅಂದುಲ್ಲೇರು ಬುಕ್ ಯಾರು ಪೂರ ಸಿನಿಮಾ ಮನ್ಪಿಲ್ ನೆಜ್ಜರಾರು ಹರಿಶನ್ನೆ ಪಂಡೇರು ಅನಂತನಾಗ ಯಾನು ಅಪ್ಪಾಗ ಎಣ್ಣೆ ಯಾರು ಮಲ್ಪೇರ ನನಗೆ ಈ ಹರಿಶನ್ನೆ ಪಂಡೆ ಏನು ಪಾತ್ರೆ ಪಂಡೇರು ಪಾತ್ರೆ ಯಾರು ಅಪ್ಪಾಗ ಪಂಡೆ ನಾ ಓಕೆ ಮಲ್ಪೇರ ರೋಲ್ ಪಂಡ ಹರಿಶನ್ನೆ ಇಂಚ ಆರೆಗ್ ಸ್ಕ್ರಿಪ್ಟ್ ಆತ ಇಷ್ಟ ಆರೆಗೆ ಆಬಿಡು ಪಂಡ ನಮ್ಮ ಜನಕ್ಲಿಂದ ಯೋಚನೆ ಮಾಡ್ತಾರೆ ಇವತ್ತಾಜಿಗೆ ದಾಯ ಹಾಕಿಸ್ಬೋದು ನಮ್ಮ ಮೂವಿ ತೋಡು ಹರಿಶನ್ನ ಕಡಪುಡ್ದಿದ್ದ ಫಸ್ಟ್ ದಾದರ್ ರೋಲ ಹರಿಶನ್ ಅರೆ ಕಡಪುಡ್ದು ಅದು ಓದುದು ಬೊಕ್ಕ ಡೈಲಾಗ್ ಒಂಚೂರು ಕರೆಕ್ಷನ್ಸ್ ಇತ್ತಂಡೆ ಅವು ಬೊಕ್ಕ ಯಾರು ಲೆತ್ತೇರ ಯಾರು 2 ದಿನ ದುಂಬೆ ಬೈದಾರೆ ಶೂಟಿಂಗ್ ಬಿಫೋರ್ ಬತ್ತು ಇಲ್ಲಿ ಹರಿಶನ್ ಇಲ್ಲ ಅಡಿತೇರೆ ನೈಟ್ ಲೆತ್ತೇರ ಪಂಡ ಒಂದು ಈ ತರ ಎಲ್ಲ ಒಂದು ಬಚ್ಚಿ ಇತ್ತಲ್ಲ ಅಂತ ಬೊಕ್ಕಂದು ಬಟ್ ಚೇಂಜ್ ಮಾಡಿ ಇಂಚದ ಆರೆ ಕುಲದಾರ ನಂತರ ಪಂಡ ಇಂಕ್ಲ ಖುಷಿ ದಯ ಪಂಡ ಒಂಜಿ ಆರೆಗ ಅವಶ್ಯಕತೆ ಹೆಜ್ಜಿ ಕುಲ್ ಡೈಲಿ ಆರು ಬತ್ತೇರ ಬಂದವರು ನಾನು ಆರು ಆತ ಡೀಪ್ ಪಂಡ ಅವು ಆತ್ಮಲ ಆರ್ಟಿಸ್ಟ್ ನಾವು ಬೋರ್ಡ್ ಇನ್ವಾಲ್ವ್ ಆವಡು ಐದಕ್ಕೆ ಡಬ್ಬಿಂಗ್ ಟೈಮ್ ಎಲ್ಲ ಬತ್ತಾರ ಆತೊಂಜಿ ಅಂತಾರೆ ಪೂರ ತುಯ್ಯರು ಕರೆಕ್ಟ್ ಉಂಡು ಚೇಂಜಸ್ ಆತ ಜೊತೆ ಸಿಂಕ್ ಆಪನತ ಓಕೆ ಪೂರ ಆರು ನೀಟ್ ಆತೊಂಜಿ ಪೊರ್ತುಂಡು ಸಿನಿಮಾ ಇಂಚ ಪೂರ ಪಾತಿರ್ದು ದಾದಾಪುರ ಐಡಿಯಾ ಕೊಡು ಕೆಲವು ಐಡಿಯಾಸ್ ಕೊಡು ಇಂಚ ರಿಲೀಸ್ ಇಂಚದ ಪನ್ನ ಆತೊಂಜಿ ಪನ್ನ ಹರಿಶನ ಮಿತ್ತ ಆರೆಗ್ ಆರ್ನ ಫ್ರೆಂಡ್ಶಿಪ್ ಒಂದು ಆದಪ್ಪು ಅಣ್ಣ ಇಜಿನ ಆತ್ಮಲ ಆರ್ಟಿಸ್ಟ್ ಅವಡನ್ನ ಆರೆಗ್ ಅವು ಇತ್ತಿನ ಆತ್ಮಲ ಆರ್ಟಿಸ್ಟ್ ಇಜಿನ ಸಾಧ್ಯ ಮೂವಿಡ್ ಫಸ್ಟ್ ಟೈಮ್ ಒಂಜಿ ಇಂಡಿಯಾದ ಲೆಜೆಂಡ್ ಪರಿಚಯ ಎಲ್ಲ ಮಾಡ್ತಂದಿಲ್ಲರು ಈ ಕಾರಣಕ್ಕೋಸ್ಕರ ಇಂಡಸ್ಟ್ರಿಗೆ ಒಂಜಿ ಖುಷಿತ ವಿಷಯ ಪನ್ನಾಗ ಅಪ್ಪಗೆ ಅನಂದಂಗ್ ಸರ್ ಮಂತ್ರಿ ಮಾಡ ಬೇತ ಇಂಡಸ್ಟ್ರಿಯಲ್ಲಿ ಪಾತ್ರ ಸಿನಿಮಾ ತುಳು ಲ್ಯಾಂಗ್ವೇಜ್ ಅಪ್ಪರ ಒಂಜಿ ಪ್ಲಸ್ ಆಪ ನಮಗೆ ನಾ ಪಂಡೆ ಗೊತ್ತಾಪ ನಾವು ತೂನಾಗ ಉಲೈ ಇಂದು ಆಪನ ಇದೇ ನಮಕ್ ಬ್ಯಾಂಗ್ಳೂರ್ ನ್ಯೂಸ್ ಆಪನ ಒಬ್ಬರು ಅನಂದಂಗ್ ಸರ್ ತುಳು ಪಿಂಜರ್ ಬಂತರಿಗೆ ಅಂಚ ಇಂಚ ನ್ಯೂಸ್ ಆಪನ ಗೊತ್ತು ಅಪ್ಪ ನಮ್ಮ ಭಾಷೆಗೆ ಇದೇ ಬರ ದುಡ್ಡು ಚಾನ್ಸಸ್ ಉಂಡು ಅವು ಡೈರೆಕ್ಷನ್ ಮಾಡ್ಬಿಲ್ಲ ನಾನು ಆಕ್ಷನ್ ಮಾತ್ರ ಬಣ್ಣ ಕಟ್ಟೆಯನ್ನು ಬಣ್ಣದೇ ಆರು ಪಣದಿತ್ತ ಅರೆ ಯಾಕೆ ಕಟ್ಟೆ ಇಲ್ದಿಲ್ಲ ಪಣ ಯಾನ ತೋನಿದೆ ಕುಲ ಆಕ್ಟಿಂಗ್ ಇನ್ವಾಲ್ವ್ಮೆಂಟ್ ಅವು ಆರ್ನ ಡೈಲಾಗ್ ಕ್ರೂಷಿಯಲ್ ಡೈಲಾಗ್ ಇಡೀ ಸಿನಿಮಾದ ಒಂಜಿ ಆಯ್ತಾ ಅಂಚೆ ಅನ್ಪೇರು ಮೋರಲ್ ಆಫ್ ದ ಸ್ಟೋರಿ ಎಂಚೆ ಅವು ಆರ್ನ ಡೈಲಾಗ್ ಉಂಡು ಆರ್ನ ರೋಲ್ ಎಲ್ಲಿ ಆಂಡಲ್ಲ ಬಟ್ ಐಕ್ ಫುಲ್ ಪಂಚ್ ಉಂಟು ಬ್ಯಾಗ್ ಇಂಗ್ಲಿಷ್ ಪಂಡದ ಪಂಡ ಇಂಗ್ಲಿಷ್ ಒಂಜಿ ಮೆಸೇಜ್ ಕೊರ್ಪೆರೆ ಎಡ್ಡೆ ಮೆಸೇಜ್ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಎಂಚಾಯ್ತಾನೆ ಅಂಚ ಆತ್ತು ಮಲ್ಲ ರೋಲ್ ಆತ ಇಲ್ಲಿಯ ರೋಲ್ ನೆಟ್ಟಾರ್ನ ಬಟ್ ಅವು ಆರ್ನ ಪರ್ಟಿಕ್ಯುಲರ್ ಆ ಡೈಲಾಗ್ ಉಂಡತೆ ಅವು ರಿಯಲಿ ಪೂರಕುಲು ಅವು ಒಂಜಿ ಪಾಲನೆ ಮಲ್ಪೊಡು ಪಂಡ ನಮ್ಮ ಇಂಗ್ಲಿಷ್ ವ್ಯಾಯಾಮ ಜಾಸ್ತಿ ಆವೊಂದುಂಡು ಜನಕ್ಲಿಗೆ ಏನ ಗಲ್ಫ್ ಲಂಚನಿತ್ತೆ ತುಳು ತಕ್ಕಲು ಹೆಚ್ಚಿನ ಕೆಲವು ಫ್ಯಾಮಿಲಿ ತಕ್ಕಲು ಜೋಕುಲ ತುಳು ಪಾತಿರ್ನಜ್ಜಿ ತುಳು ಆವಡು ಕೊಂಕಣಿ ಆವಡು ಬ್ಯಾರಿ ಭಾಷೆ ಆವಡು ಕಾಲು ಇಂಗ್ಲೀಷ್ ಪಾತಿರ್ನ ಇಲ್ಲ ಅಕ್ಲೆ ಕಾಲೇಜ್ ಸ್ಕೂಲ್ ಪೋನ ಇಂಚೆಲ್ಲ ಇಂಗ್ಲೀಷ್ ಬರ್ಕೊಂಡು
ಅಕಲು ಅವೇ ಊರಿಗೆ ಬಂದಾಗ ಅಕಲ ಅಜ್ಜಿನ ಅಕಲ ಪಾತೆ ಬರ ಕಂಫರ್ಟೇಬಲ್ ಆಯ್ಕೆ ಏತ್ ನಮಕ್ ಲ್ಯಾಂಗ್ವೇಜ್ ಏತ್ ಕಲ್ತ ಆತಡ್ಡೆ ವಾ ಭಾಷೆಲ್ಲ ಅದಪ್ಪಟ್ಟು ನಮ್ಮ ಕಲ್ಪೋಡು ಲ್ಯಾಂಗ್ವೇಜ್ ನಮ್ಮ ರಿಸ್ಟ್ರಿಕ್ಟ್ ಮಲ್ಪರ ಬಲ್ಲಿ ಇಂಗ್ಲೀಷ್ ಬತ್ತಿನೇನೆ ಒಂಜಿ ಮಲ್ಲ ಜನ ಇಂಗ್ಲೀಷ್ ಕಲ್ತಿ ಕೊಡ್ಲೆ ಯಾನೊಂಜಿ ಮಲ್ಲ ಲೀಡರ್ ಆಪ ಯಾನ ಬಿಸ್ನೆಸ್ ಮ್ಯಾನ್ ಅವು ಪೂರ ರಾಂಗ್ ಕಲ ದುಂಬುದ ಟೈಮ್ ಇಂಗ್ಲೀಷ್ 10th ಸ್ಟ್ಯಾಂಡರ್ಡ್ ಕಲ್ತಿನ ಎತ್ತದ ಮಲ್ಲ ಕಂಪನಿ ಓನರ್ ಆದುಲ್ಲೆ ಸೊ ದಟ್ ಅಂಚಿನ ಒಂಜಿ ಎಡ್ಡ ಮೆಸೇಜ್ ಇದೆ ಸಿನಿಮಾ ಇತ್ತೆ ಸುರೇಶ್ ಟ್ರೆಡ್ ನನ್ನೊಂದು ಕೇಳಿ ಬಂಡ ತುಳು ಮೂವಿನ ಜನಕ್ಕೆ ಜಾಸ್ತಿ ದಾಯಿಗೆ ಲೈಕ್ ಮಲ್ಪೇರೆ ಬಂಡ ಕಾಮಿಡಿ ರೋಲ್ಗೋಸ್ಕರ ನಮಗೆ ಕಾಮಿಡಿ ಬೋಡು ಎಂಟರ್ಟೈನ್ಮೆಂಟ್ ಬೋಡು ಒಂದು ಫ್ಯಾಮಿಲಿ ಆದ ಬತ್ತ ಕುಲ್ಲು ನಂಚಿನ ಮೂವಿ ಟೂ ಒಲಿ ಮಾತೆಲ್ಲ ನಂಚಿನ ವಿಚಾರ ನಮಗೆ ಗೊತ್ತಾಂಡು ಸೊ ಇಂದಿಟ್ಟು ಈ ನಮ್ಮ ಇಂಗ್ಲಿಷ್ ಎಂಕ್ಲೆ ಬರ್ಪುಜಿ ಬ್ರೋಡು ಹೂ ಮತ್ತೆ ಕಾಮಿಡಿ ಆರ್ಟಿಸ್ಟ್ ನಗ್ಲು ಹೀರೋ ಹೀರೋಯಿನ್ ಸೆಕೆಂಡರಿ ತೂಪೇರು ಫಸ್ಟ್ ಆಫ್ ಆಲ್ ಇತ್ತೆ ನಮ್ಮ ತೂಪ್ ನಾವು ಹಿಂಬೇರು ಅಂಚಂಡ ಬರ್ಪೇರು ಏನೇನ್ ಮಾತಾ ನಮ್ಮ ಸಿನಿಮಾನ ಜಾಸ್ತಿ ಆರ್ಟಿಸ್ಟ್ ನಗ್ಲು ಉಪ್ಪೇರು ನೆಟ್ಟು ಅರವಿಂದನೇ ಮೇನ್ ಬುಕ್ಕ ನವೀನ್ ಪಟೇಲ್ ഞാൻ ജാസ്തി ದಾದ ನವೀನ್ ಆದ್ಮೇಲೆ ಏನಾದ್ರು ಒಟ್ಟಿಗೆ ಉಂಟು ಬೇರೆ ಅವು ಅವು ಉಂಡು ಒಂದು ಉಂಡು ಐದು ಬೊಕ್ಕ ಭೋಜನಲ್ಲಿ ಹೊಸ ಕಲಾವಿದರಿಗೆ ಅವಕಾಶ ಹೊಸ ಕಲಾವಿದರೆ ಒಂದು 20-25 ಜನ ಅವು ಏನು ಪ್ರತಿ ಸಲ ಎನ್ನ ಮೂವಿಡೆ ಮೆಕ್ಲ ಪಿರಿಯೋಡ್ ಒಂದು ಹೊಸ ಕಲಾವಿದ ಚಾನ್ಸ್ ಅವು ಇರ್ನ ಮಲ್ಲಗುಣ ನಿಜವಾದ ನಾನು ಹೊಸ ಆರ್ಟಿಸ್ಟ್ ನಾಗ್ಲಿ ಇರಲಿ ಬಂದ ನನ್ನ ಚಾನಲ್ ಪುರ ತೂಪೆ ಕೆಲವು ಕಾಮಿಡಿ ಸ್ಕಿಟ್ ಮನ್ಪುನಾಗ್ಲಿ ಅಕ್ಲ ಮೆಕ್ಲ ಪಿರಿಯೋಡ್ ಅಕ್ಲೆ ಉಂಟವೆ ಅಕ್ಲಿಗೆ ಒಂಜಿ ರೋಲ್ ಕೊಡ್ದು ಬಣ್ಣ ಅಕ್ಲ ಒಂಜಿ ಪೋಂದು ಉಪ್ಪೇರು ಇಂಚಿನ ಕೆಲವು ಆರ್ಟಿಸ್ಟ್ ನಾಗ್ಲಿ ಉಳ್ಳೇರೆ ಅಪ್ಪರ ಸಪೋರ್ಟ್ ಮತ್ತೆ ನಮಕ್ ರವಿ ರಾಮ ಕೊಂಜ ಬೊಕ್ಕ ಪುಷ್ಪರಾಜ್ ಅಶೋಕ್ ಮೆಕ್ಲು ಪುರ ಎಡ್ಡೆ ಆರ್ಟಿಸ್ಟ್ ನಾಗ್ ಅಣ್ಣ ಅಕ್ಲೆಗ್ ಅಂಚಿನ ಚಾನ್ಸ್ ಸಿಕ್ಕೊಂದಿಜ್ಜೆ ಬಣ್ಣ ಏನ ಅಕ್ಲೆ ಪುರ ಚಾನ್ಸ್ ಕೊರೊಂದುಲ್ಲೆ ಮೆಕ್ಲ ಜನಕ್ಕೂ ತೂಪುನ ಅರವಿಂದನ್ ಉಳ್ಳೇರ ನವೀನ್ ಪಟೇಲ್ ಭೋಜನ ಉಳ್ಳೇರ ತೂಪ ಅಕ್ಲೊಟ್ಟಿಗೆ ಮೆಕ್ಲು ಅಂಚ ಮಂತದ ಅವು ಒಂದು ಮ್ಯಾಚ್ ಆಪುಂಡು ನಮಗೆ ತುಯೆಲ್ಲ ಖುಷಿ ಆಪುಂಡು ಅಂಚ ಇದೊಂದು ಆತಂದು ಓಕೆ ಓಕೆ ಇತ್ತೆ ದಿಯಾ ಮೂವಿದ ಮುಖಾಂತರವಾದ ಪೃಥ್ವಿ ಎಂಬರ್ ಕನ್ನಡದ ಟಾಪ್ ಆದುಲ್ಲೇರು ಸೊ ಇತ್ತೆ ಕೆಲವೊಂಜಿ ನಮ್ಮ ತೂಂಡ ಇತ್ತೆ ಸದ್ಯದ ಪರಿಸ್ಥಿತಿ ನಮ್ಮ ಸಮಾಜ ತೂಂದಿಪ್ಪುವ ಒಂದು ಸ್ಟೆಪ್ ಮಿತ್ತು ಪೋಯಿருந்து ಬಂದಾಗ ನಮ್ಮ ವಾಪಸ್ ಲೆತ್ತಿಂಡ ಕೈకి ದಿಕ್ಕು ನಂಚಿನ ಮಸ್ತ್ ಕಷ್ಟ ಸೊ ಅಂಚಿಪ್ನಾಗ ಪೃಥ್ವಿ ಎಂಬರ್ ನನ್ನ ತುಳು ಮೂವಿಡ್ ಬತ್ತೆ ಆಕ್ಟ್ ಮಾಡ್ತಂದುಲ್ಲೇರು ಪಂಡ ವಾದ ರೀತಿ ಖುಷಿ ವಿಷಯ ಪೃಥ್ವಿ ಎಂಬರ್ ಹಾಲಿವುಡ್ ಬೊನೆ ಎಲೆತ್ತಿನ ಬರ್ಪೇರು ಆರು ಏರ್ಲೆತ್ತಿನ ಆರ್ನ ಬಗ್ಗೆ ಆತು ನಂಬಿಕೆ ಪಂಡ ಯಾನದತ್ತ ಆರು ಏರ್ನಡು ವರ್ಕ್ ಮಾಡ್ತೇರಿ ಆ ಜನ ಅಂಚಾರು ಆ ಜನ ಯಾನು ಹೀರೋ ಅದುಲ್ಲ ನೈಟ್ ಪೋಯ್ ನೆಟ್ಟು ಪೋಯ್ ಯೋಚನೆ ತೆಂಗ್ಲಿ ಬ್ಯಾಂಗ್ಲಿ ಪೊನ್ನಗ್ಲ ಲೆಪ್ಪರು ಸೂರ್ಯ ನೀಡ ಇಲ್ಲಾಗೆ ಬಲ್ಲೆ ಅಂಚಾರು ಇಜಿಂದ ಸುಮಾರು ಜನ ಉಳ್ಳೇರು ಎಂಗ್ಲ ವರ್ಕ್ ಮಾಡ್ತೇನೆ ಹಾಕಲಿ ಪೂರ ಲಂಚನ್ ಅನ್ಬೋದು ಅಂದ್ರೆ ಪೃಥ್ವಿ ಎಂಬರ್ ಎಂಡ ಮಾತ್ರ ಏಡು ಲಂಚನ್ ಅದು ಭಯಂಕರ ಸಿಂಪಲ್ ಅದುಲ್ಲ ಸಿಂಪಲ್ ಅದು ಖಂಡಿತ ಖಂಡಿತ ಇಟ್ಟು ನಮಗೆ ಇಷ್ಟ ಟೋಟಲಿ ಒಂದು ಶೂಟಿಂಗ್ ಸೆಟ್ ಬಗ್ಗೆ ಏತು ದಿನ ಶೂಟಿಂಗ್ ಮಾಡ್ತಾರೆ ಇಜಿಂದು ಕೈತಲ್ ಒಂದು ಯಾನು ಶೂಟ್ ಮಾಡ್ತೀನಿ ಡಿ ಪಿ ಇಂಡಸ್ಟ್ರಿ ನೆಟ್ಟಿಗೆ ಒಂದು 45 ದಿನ ಶೂಟ್ 45 ದಿನ ಒಂದು ಬ್ಯೂಟಿಫುಲ್ ಆದ ನಮ್ಮ ತುಳುನಾಡು ತೂವಂದ ಇಪ್ಪನಂಚಿನ ಪ್ಲೇಸ್ ದ ಪರಿಚಯ ಮಿನಿ ಮಾಡ್ತಾರೆ ಮೂವಿ ಅಂದು ಬ್ಯಾಂಗ್ಳೂರು ಬರೋಂಡು ಬ್ಯಾಂಗ್ಳೂರು ಪ್ಯಾಲೇಸ್ ಮಂತ ನಂದಿ ಹಿಲ್ಸ್ ಶೂಟ್ ಮಾಡ್ತಾರೆ ಬುಕ್ ಒಂಜಿ ಚಿಕ್ಕಬಳ್ಳಾಪುರ ಬಂದ ಟೆಂಪಲ್ ಇಂಚ ಪೂರ ಶೂಟ್ ಮಾಡ್ತಾರೆ ಅಂಚೆ ಟೋಟಲಿ ಒಂಜಿ ಕತೆತ್ತ ವಿಚಾರದೊಂಡ ಒಂಜಿ ತುಳು ಮೂವಿ ಒಂಜಿ ಈ ಪಿರವು ಆಚರಣೆ ಮಾಲ್ತೊಂದು ಬರೋಂದಿತ್ತು ನಂಚಿನ ಒಂಜಿ ನಂಬಿಕೆ ಇತ್ತು ನಂಚಿನ ವಿಚಾರನ ನಮ್ಮ ತುಳುನಾಡು ಹಿಡಿದೊಂದು ಮರ್ಯಾದ ಪಾಯರ ಬಲ್ಲಿ ಪನ್ಪುಂಜಿ ತೋಜಪ್ಪ ಪಂಡ ಒಂಜಿ ಕುಲೆಕ್ಲೆನ ವಿಚಾರಣೆ ಆದಿಪ್ಪು ಕುಲೆಕ್ಲೆಗ್ಲ ಒಂಜಿ ಮನಸ್ಸುಂಡು ಐಕ್ಲ ಒಂಜಿ ಐನೊಂಜಿ ಯೋಚನೆಲ್ಲ ಅವನು ಕೆಲವೊಂಜಿ ನರ್ಮೆಂಟ್ ಮೈಕ್ ತಮಿತ್ತು ಬರ್ಪುಂಡು ಇದ್ರ ಮತ್ತೆ ವಿಚಾರ ಒಂಜಿ ಐಡಿಯಾಸ್ ಅಂದ ದಾದನಾಗ ನಮ್ಮ ಎತ್ತ ಒಂಜಿ ಯಾನೊಂಜಿ ಸ್ಕ್ರಿಪ್ಟ್ ಮಾಡ್ತಾ ಬಂದಾಗ ಐಗೆ ತಕ್ಕ ಪ್ರೊಡ್ಯೂಸರ್ ಬೋಡು ಪ್ರೊಡ್ಯೂಸರ್ ವಿಷಯ ಗೊತ್ತುಪ್ಪುಡು ಒಂದು ಎಡ್ಡೆ ಜನ ನಮ್ಮ ಸುಮಾರು ಜನ ಕತೆ ಬಂದಾಗ ಸುರಜಿನ್ ದುಪುರ ಆಪುಂಡ ದುಪುರ ನಡಪುಂಡ ದುಪುರ ಉಂಡ पण आपले विषय ಗೊತ್ತಪ್ಪ ಅಪ್ಪ ಏನ್ ಬಂಡೆ ಸರ್ ಇರೆಗೆ ವಿಷಯನೇ ಗೊತ್ತು ಹೆಂಗೆ ಬರ್ಚಿ ಸರ್ ಇರೆಗೆ ಏನ್ ಇರೆಗೆ ಲಾಸ್ಟ್ ಸಿನಿಮಾ ಒಂಜಿ 2 ದಿನ ಟಾಪುಜಿ ವರ್ಷಗಟ್ಲೆ ಒಂಜಿ ವರ್ಷ ಕರೆಕ್ಟ್ ಒಂಜಿ ವರ್ಷ ನೀಟ್ ಅದು ಬೋರ್ಡ್ ಆಪುಂಡ ಅಪ್ಪ ಹರೀಶನ ಪಂಡೆನ್ ಸ್ಕ್ರಿಪ್ಟ್ ನರ್ಶನ್ ಆರೇ ಗೊತ್ತನಾ ಓಕೆ ಸುರೇಂದು ಎಡ್ಡು ಸ್ಕ್ರಿಪ್ಟ್ ಒಂದು ಮನ್ಪೋಗ ಇಂಚಿನ ಇತ್ತು ಏನ್ ಕೇಂದ ವಿಷಯ ಗೊತ್ತು ಅವಾಗ ಅಂಚಿನ ಪ್ರೊಡ್ಯೂಸರ್ ಬತ್ತನ ಮಾತ್ರ ಸಿನಿಮಾ ಎಡ್ಡೆ ಆಗ ಪ್ರೊಡ್ಯೂಸರ್ನಾಗ್ಲಿ ಆ ವಿಷಯನೇ ಗೊತ್ತು ಪೂಜೆ ಒಟ್ಟರೆ ಬೋದು ಕಾಸು ಬಾರ್ದು ಮಂತೆ ನಾವು ಅಪ್ಪಾಗ ಸಿನಿಮಾ ಸಕ್ಸಸ್ ಆಪುಜಿ ದಾಯತ ಜನ ಪಾತ್ರ ಈ ಪಿಕ್ಚರ್ ಪಾತ್ರ ಈಗ ನಮ್ಮ ವರ್ಕ್ ಮಂದ ಅಂಚಿನ ಪ್ರೊಡ್ಯೂಸರ್ಲ ಬೋಡು ತಪ್ಪನ ಅಕ್ಲೆ ಒಂಜಿ ಐಡಿಯಾ ಕೊಡು ಹರೀಶನಾಗ ಐಡಿಯಾ ನನ್ನ ಕತೆ ಕೇನು ಕುಲ ಒಂದು ಪೂರ ಕೇನು ದಾದ ಡೌಟ್ ಇದೆಲ್ಲ ಫೋನ್ ಮಾಡ್ಬೇಕು ಅವ್ ದಾದ ಅಂಚ ಪಂಡರ ದಾದ ಒಂದು ಅಂಚ ಬೋಡ ಒಂಚ ಕಾಸು ಬಾರ್ದು ಬಿಡುದು ಪೋತಾಗ್ಲಿ ಐದ ಬಗ್ಗೆ ಇನ್ವಾಲ್ವ್ಮೆಂಟ್ ಮಾಡ್ಬೋದು ಅವು ಹರೀಶನಾಗ ಉಂಡ ಆರು ಒಂಜಿ ತಿಂಗಳು ಲೇಟ್ ಮುಲ್ಪ ಕಲೆ ಸಿನಿಮಾಗೋಸ್ಕರ ಮತ್ತೆ ಒಂದು ಪುನಃ ಇಡೀ ಫ್ಯಾಮಿಲಿ ಬೈದಿರಿ ಪುನಃ ಯಾನ್ ಎಂಗ್ಲು ಪಾತ್ರ ಎಂಗ್ಲ ಟೀಮ್ ದಾಗ್ಲು ಆರು ಜಾಬ್ ಅಲ್ಪ ಪೂರ ಬುಡ್ದು ಇಡೇ ಬರ್ತದೆ ಸಿನಿಮಾಗೋಸ್ಕರ ಪನ್ಪೆನ್ ರಾತ್ರಿ ಬಗ್ಗೆ ಜಪ್ಪೆಲ್ಲ ಬಿಡ್ಬೇಕು ಜವನೇರ್ನ ವರ್ಕ್ ಆಡೆ ಪೋಯ್ಡ पण ನಮ್ಮ ಅವು ವರ್ಕ್ ಮಾಡ್ಬೋದು ಆ ಟೈಮ್ ಪ್ರೊಡ್ಯೂಸರ್ ಹೆಂಗೆ ಒರಿಯೋಡು ಪ್ರೊಡ್ಯೂಸರ್ ಅವರಿನ ಇಂಡಸ್ಟ್ರಿ ಒರಿಯೋಡು
ಒಂದು ಪ್ರೊಡ್ಯೂಸರ್ ನಕ್ಲೆ ಇಜ್ಜೇರಿ ಬಂದಾಗ ನಮಗೆ ಇಂಡಸ್ಟ್ರಿ ಎಂಚೋರಿ ಖಂಡಿತ ಬೊಕ ಆ ಪ್ರೊಡ್ಯೂಸರ್ ನಗ್ಲು ಕೆಲವೊಂಜಿ ನಿರ್ದೇಶಕರ ನಿಮಿತ್ತ ಆಕ್ಟರ್ಸ್ ನಿಮಿತ್ತ ಇಡ್ತೊಂಜಿ ನಂಬಿಕೆ ಕಾಸು ಮಾಡ್ತಾರೆ ಐ ನಗಲ ವರಿ ಪೌಡ ಖಂಡಿತವಲ್ಲ ಕೆಲವು ಪ್ರೊಡ್ಯೂಸರ್ ನಕ್ಲಿಗೆ ಸಿನಿಮಾದ ಬಗ್ಗೆ ಅಭಿರುಚಿ ಪೂಜಿ ಅಕ್ಲೆ ಇನ್ವೆಸ್ಟ್ಮೆಂಟ್ ಅಕ್ಲೆಗೆ ಎನ್ನ ಕಾಸು ಪಾಡ್ತೀನಿ ಅಂತ ದೆಪ್ಪೋಡು ಅಕ್ಲೆ ಆತೆ ಗೊತ್ತು ಬೊಕ ಅಕ್ಲೆಗೆ ಅವು ಎಂಚ ಮಾರ್ಕೆಟಿಂಗ್ ಮಲ್ಪೋಡು ಅವು ಒಂದು ಪಂಡ ಬಿಸ್ನೆಸ್ ಮಲ್ಪನ ಅಕ್ಲೆ ಬಿಸ್ನೆಸ್ ನಾರ್ಮಲ್ ಏನ ಕಾಸು ಪಾಡ್ನಿ ಅಂದೆ ಪೋಡಾತೆ ಸೊ ಆ ಇಂಟೆನ್ಷನ್ ಮಸ್ತ್ ಪ್ರೊಡ್ಯೂಸರ್ ನಕ್ ಬರ್ಪೇರು ಅವು ಅಂಚಾದ ಈ ಡೈರೆಕ್ಟರ್ ನಕ್ಲಿಗೆ ಅಕ್ಲೆಗೆ ಪತ್ತು ಬರ್ಪುಜು ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಪಾತ್ರಕ್ಕೆ ಎಂಜರ್ ಡೈರೆಕ್ಟರ್ ಪ್ರೊಡ್ಯೂಸರ್ ಪಾತ್ರ ಅಂಚ ಮಸ್ತ್ ಮೂಲುಂದ ತುಳುಂದ ಕನ್ನಡ ಅಂಚ ಮಸ್ತ್ ಸಿನಿಮಾ ಅವು ಅಮಸರ ಮಲ್ತದ ಕೆಲವು ಪಿಕ್ಚರ್ ಫ್ಲಾಪ್ ಆತಿನಲ್ಲಿ ಉಂಡು ಮಸ್ತ್ ಪ್ರಚಾರ ಮಾತ ಎಂಚ ಮಾಲ್ತಂದುಲ್ಲ ರೀತೆ ನಮ್ಮ ಉಡುಪಿ ಆದಿಪ್ಪು ದಕ್ಷಿಣ ಕನ್ನಡ ಆದಿಪ್ಪು ಟೋಟಲ್ ಬ್ಯಾಂಗ್ಳೂರ್ ಅಂದ್ ಪೂರ ಒಂಜಿ ಅಲ್ಪ ಟೀಮ್ ಉಂಡು ನಮ್ಮ ವರ್ಕ್ ಮಂದ್ ಪಂಡ ನಮ್ಮತ್ತೆ ಬ್ರೋಷರ್ ಪುರ ಮಂತ ಇದಾವು ಇರು ಪಂಡದ ಅಂತ ಜನಕ್ಕೆ ನೆತ್ತ ಐಟ್ ಒಂಜಿ ಕರೆಕ್ಟ್ ಏಕಡೆ ಪಂದೆ ಅದ ಪಂಡ ತುಲೆ ವೀಕ್ಷಕರೇ ಒಂದೊಂಜಿ ವಿಶೇಷವಾಯಿನಂಚಿನ ನಮ್ಮ ಒಂಜಿ 100 ರೂಪಾಯಿ ಕೊರದು ಫಿಲ್ಮ್ ಟಾಕೀಸ್ ಬೋಪ ಅಲ್ಲಿ 25,000 ರೂಪಾಯಿ ನಮ್ಮ ಗೆಲ್ಪ್ ನಂಚಿನ ಅವಕಾಶ ಒಂಜಿ ಇಂಚಿನ ಇನ್ವಿಟೇಷನ್ ತಿಕ್ಕೊಂಡು ಕುಲೆತ್ತ ಮದಿಮೆ ಅಂದ್ ಸೊ ನಮ್ಮ ಇಟ್ಟು ಪುದರ್ ಊರು ಮೊಬೈಲ್ ನಂಬರ್ ಪಾಡ್ದಲ್ಲಿ ಬಾಕ್ಸ್ ಪಾಡ್ದು ಬಂದ ಫಸ್ಟ್ ಪ್ರೈಸ್ 25,000 ತೆಕ್ಕೊಂಡು ಸೆಕೆಂಡ್ 10,000 ತೃತೀಯ 5,000 ಇಂಚಿನ ಒಂದು ಆಪರ್ಚುನಿಟೀಸ್ ಮಾತ ಒಂದು ತುಳು ಚಿತ್ರರಂಗಡ್ ಟ್ಯಾಕ್ಸ್ ಬಲೆ ಒಂದು ಎಂಟರ್ಟೈನ್ ಗೋಸ್ಕರ ಕಾಸು ಗೊರ್ಪನ ರಿಟರ್ನ್ ಅದು ಒಂದು ಮಾತ್ರ ನಿಜವಾದ ಒಂದು ಎಡ್ಡೆ ಒಂದು ಅಭಿಪ್ರಾಯ ನಮ್ಮ ಟೀಮ್ ನಲ್ಲಿ ಪೂರ ಅಲ್ಪ ಅಂಗಡಿಗೆ ಇಲ್ಲ ಪೂರ ಪೋದು ಕೊರೊಂದುಲೆ ಈ ಒಂಜಿ ಇನ್ವಿಟೇಷನ್ ತೂನೆಗನ ಜನಗಳಿಗೆ ತೆಲಿಕೆ ಸುರಾವು ದಯಪಂಡ ಇಂದೆಟ್ಟು ಕುಲೆವತಿ ಕುಲೇಶ್ ಬರ್ಪಂಚಿನವು ಖಂಡಿತವಾದ ಲೈಟ್ ತೆಲಿಕೆ ಟ್ಯಾಕ್ಸ್ ಪಂಡ ನನಾತ ತೆಲಿಕೆ ಅದಕ್ಕೋಸ್ಕರ ನಾವು ಮಾರ್ಚ್ 25ಕ್ಕೆ ಟ್ಯಾಕ್ಸ್ ಬರೋಡೆ ಸೊ ಬುಕ್ ಸಾಂಗ್ಸ್ ಏತೆ ಉಂಡು ಮೂವಿಡ್ ಮೂಜಿ ಸಾಂಗ್ಸ್ ಬುಕ್ ಒಂಜೆಲ್ಲ ಬಿಟ್ಟಾದ ಮಣಿಕಾಂತ್ ಕದ್ರಿ ಎನ್ನ ಮಸ್ತ್ ಸಾಂಗ್ ಕೇಂದ್ರ ಅನ ಪೂರ ಸಾಂಗ್ ಇಟ್ಟಾರ ಬುಕ್ ಅನ ಮೆಲೋಡಿ ಪೂರ ಸೂಪರ್ ಲವ್ ಸಾಂಗ್ ಸೂಪರ್ ಅರ್ನೊಂಜಿ ಬ್ಯೂಟಿಫುಲ್ ಆಯ್ನ ಅಂಚಿನ ಒಂಜಿ ಮೆಲೋಡಿ ಸಾಂಗ್ ಕೊರ್ನಾರು ಮಣಿಕಾಂತ್ ಕದ್ರಿ ಬುಕ್ಕೊಂಜಿ ವಿಚಾರ ಈರೆಗ್ಲ ಗೊತ್ತುಂಡು ಅವೇ ಸುಮಾರು ಜನ ವೀಕ್ಷಕರಿಗೆ ಗೊತ್ತುಜಿ ನಾನು ಇಬ್ಬರನ್ನು ಫಾಲೋ ಮಾಡ್ತೇನೆ ಮಸ್ತ್ ಹರೀಶಣ್ಣ ನಾನು ಫಾಲೋ ಮಾಡ್ತಾ ಲಾಕ್ಡೌನ್ ಟೈಮ್ ಅರ್ನ ಫೇಸ್ಬುಕ್ ಲೈವ್ ನಾನು ತಗೊಂಡಿದ್ದೆ ಬ್ಯೂಟಿಫುಲ್ ಸಿಂಗರ್ ಇದ್ದಾರೆ ಒಂಜಿ ಕಲೆತ್ತ ಬಗ್ಗೆ ಜ್ಞಾನ ಇಪ್ಪುನಾರಿಗೆ ಮಾತ್ರ ಒಂಜಿ ಕಲೆ ಮಿತ್ತು ತಪ್ಪೋಯರ ಸಾಧ್ಯತೆ ಅಂದಾತೆ ಕೊರೋನಾ ಟೈಮ್ ಮಸ್ತ್ ಹೆಲ್ಪ್ ಅಂತ ಹೆಲ್ಪ್ ಮಾಡ್ತೀರಿ ಅವು ಒಂಜಿ ಕೈ ಕೊರಡ ಬುಕ್ ಒಂಜಿ ಕೈ ಗೊತ್ತಾ ಪೂಜೆ ಮಾಡ್ತಿರ್ತಾರೆ ಬಟ್ ಒಂಜಿ ಇಲ್ಲೇ ಆಪಲ್ ಕೊರ್ದು ಮಲ್ಲ ಬ್ರಾಂಡರ್ ಪಾಡ್ನಂಚಿನ ಪರ್ಸನ್ಸ್ ಹರೀಶಣ್ಣ ಖಂಡಿತ ಬರ್ಲಾತ್ ಅದು ಎಂಕ್ಲೆಗೆ ಗೊತ್ತಿಜನ ಎಂಕ್ಲೆ ಬಂಟೊಡ್ಡವ್ರ ಅಲ್ಬಂದ ಹರೀಶನ್ ಅರಿಪುರ ಕೊರೊಂದುಲೆಗೆ ಅಕ್ಲೆ ಪಾಪ ವನಸ ಇದನ್ನೇ ತಪ್ಪರ ಮಂದುಗಳು ಎಂಕ್ಲೆಗೆ ಎಂಕ್ಲೆನೆ ಬಂದಿದೆ ನಿಜ ಒಂದು ಈಗಲೇ ಇರೋ ಪನ್ನಿ ಅವೇ ಪನ್ನಿ ಒಂಜಿ ಕೈ ನಾವು ಕೊಂಚ ಕೈ ಗೊತ್ತಾ ಒಂದಂಚಿನ ಪರ್ಸನ್ ಸೊ ನಮಕ್ ಯಾನ್ ಇದನ್ನು ಫಾಲೋ ಮಾಡ್ತೊಂದು ಇರ್ನ ಒಂಜಿ ವಾಯ್ಸ್ ದ ಬಗ್ಗೆ ಮಸ್ತ್ ನಿಮ್ಮಲ್ಲ ಅಭಿಮಾನಿ ಯಾನ್ ಮಾತ್ರ ಮಸ್ತ್ ಜನ ಇರ್ನ ವಾಯ್ಸ್ ಕೇಳಂತೆ ಮಸ್ತ್ ಟೈಮ್ ಅಂದ್ ನಿಜವಲ್ಲ ಲೈವ್ ಇಡಲ್ಲ ಸೊ ಒಂಜಿ ಈ ಮೂವಿಡ್ ಒಂಜಿ ಪದ್ಯಲ ಬಂತಾರೆ ಖಂಡಿತವಲ್ಲ ಅಂದತೆ ಸೊ ಒಂಜಿ 2 ಲೈನ್ ಇರ್ಪ ನೋಡಿಯುತ್ತೆ ಅವೇ ಮೂವಿದ ಬೇತವಲ್ಲ ಅವು ಮೂವಿದ ಪಂದಾದ ಬುಕ್ಕ ಕುಡೊಂಜಿ ಬಂಡ ಮಲ್ಲೆ ಬುಕ್ಕೊಂಜಿ ವಿಷಯ ಉಂಡಿರಿಗೆ ಈ ಮೂವಿ 100 ಡೇಸ್ ಆಪಣತೆ ಇಂಗ್ಲಿಷ್ ಆಗ್ಲೇ ಬರಪೂಜಿ 100 ಡೇಸ್ ಆಪಣತೆ ಈ 2 ಮೂಲೆ ಕುಲ್ಲದು ಯಾನೆ ಮೂಲ ಆಂಕರ್ ಅದು ಸೈಡ್ ಇಡ್ ಕುಡೊಂಜಿ ಸಿಂಗರ್ ಪಾಡ್ದು ನಮ್ಮ ಒಂಜಿ ಹಾಫ್ ಆನ್ ಅವರ್ ದ ಸಿಂಗಿಂಗ್ ಶೋ ಖಂಡಿತ ಬರಲ್ಲ ವೀಕ್ಷಕರೇ ಇತ್ತೆ ಈ 2 ಸಾಂಗ್ ಐತು ಸಾಂಗ್ ಪಲ್ಲೆ ನಮ್ಗೆ ರೀಸೆಂಟ್ ಅದು ಬರೋಣ ಮೂವಿ ದೇವ ಕನ್ಯೆಯೇ ರವರ್ತಿ ಬತ್ತಲಿಂಚಿ ಐಸಾ ಬೇಲಿದಾಯೆ ಓ ಉಡಲೆ ರಾದ್ ಪೊಲ ಬೀಸಾ ದೇವ ಕನ್ಯೆಯೇ ರವರ್ತಿ ಬತ್ತಲಿಂಚಿ ಐಸಾ ಬೇಲಿದಾಯೆ ಓ ಉಡಲೆ ರಾದ್ ಪೊಲ ಬೀಸಾ ಬ್ರಹ್ಮ ನಿನ್ನ ಮಾಯನ ಆಲೆ ಎನ್ನ ಜೀವನ ಸೂಪರ್ ರಿಯಲಿ ಸೂಪರ್ ಸರ್ ಒಂದು ಮುಂಟ ಬೇತೆ ಒಂಜಿ ಓಲ್ಡ್ ಸಾಂಗ್ ಸೋವಂಡ ನೆನಪಿತ್ತಂಡೆ ಮಸ್ತ್ ಉಂಡು ಕನ್ನಡ ಎಸ್ ಪಿ ನನ್ನ ಫೇವರೇಟ್ ಎಸ್ ಪಿ ಬಲ ಓಕೆ ಡನ್ ಒಂದು ಓಲ್ಡ್ ಸಾಂಗ್ ಓಕೆ ಚೆಲುವೆಯ ಅಂದದ ಮೊಗಕ್ಕೆ ಕಣ್ಣೇ ಭೂಷಣ ನಲಿಯುತ್ತ ಬಾಳುವ ಮನೆಗೆ ಹೆಣ್ಣೆ ಭೂಷಣ ಸುಖ ಸಂಸಾರಕ್ಕೆ ಎಂದು ಸತಿಯೇ ಕಾರಣ ಬಾನಿಗೆ ಎಂದೆಂದಿಗೂ ಆ ಶಶಿಯೇ ಭೂಷಣ ಬಳಕುವ ಲತೆಗೆ ಹೆಣ್ಣಿನ ಮುಡಿಗೆ ಹೂವೇ ಭೂಷಣ ನೋವಿಗೆ ನಲಿವಿಗೆ ನೋವಿಗೆ ನಲಿವಿಗೆ ಹೆಣ್ಣೆ ಕಾರಣ ಚೆಲುವೆಯ ಅಂದದ ಮೊಗಕ್ಕೆ ಕಣ್ಣೇ ಭೂಷಣ
ನಲಿಯುತ್ತ ಬಾಳುವ ಮನೆಗೆ ಹೆಣ್ಣೆ ಕಾರಣ. ಸೂಪರ್, ರಿಯಲಿ ಸೂಪರ್. ಖಂಡಿತವಲ್ಲ ಲಿರಿಕ್ಸ್ ಲಂಚನ್ ಎತ್ತುಂಡು ಖಂಡಿತ ಮಸ್ತ್ ಖುಷಿ ಆಯ್ತು ನಾನು ನಿಜವಲ್ಲ. ಸೊ ನಮ್ಮ 26 ವಾ ಕಾರಣಗೋಸ್ಕರ ಥಿಯೇಟರ್ಗೆ ಬರೋಡು ಸೂರಜ್ ಅಣ್ಣನ ಪ್ರಕಾರ ಮಾಂತ ಆಡಿಯನ್ಸ್ ವೈಟಿಂಗ್. ಸೂರಜ್ ಶೆಟ್ಟರ್ನ ಮೂವಿ ಬೋಡು, ಸೂರಜ್ ಶೆಟ್ಟರ್ನ ಮೂವಿ ಬೋಡು ಮೂವಿ ಬರಂದೇನೆ ಒಂಜಿ 2.5 ವರ್ಷ ಮಸ್ತ್ ಟೈಮ್ ದನ ಸಿನಿಮಾ ಪಂಡ ಕಾಮಿಡಿ ಉಂಡು. ಫ್ಯಾಮಿಲಿ ತೂಪನ ಬಂದ ಅವಲ್ಲ ಡಬಲ್ ಮೀನಿಂಗ್ ಅಂಚ ಬರ್ತದೆ. ಫಸ್ಟ್ ಟೈಮ್ ಅಂತಾರೆ ಫ್ಯಾಮಿಲಿ ಕುಲ್ತು ನನ್ನ ಸಿನಿಮಾ ಆಡು ಬುಕ್ ಡಬಲ್ ಮೀನಿಂಗ್ ಓಲ್ ಒಪ್ಪೆರೆ ಬಲ್ಲಿ ಪುನಃ ಅಂಚಿನ ಸ್ಟೋರಿ ಅಂಚೆ ಪುನಃ ಫ್ಯಾಮಿಲಿ ಕುಲ್ತು ತೂಪಿನ ಸಿನಿಮಾ ಮಲ್ತೀನಿ ಪಂಡ ನೆಟ್ ಟೆಕ್ನಿಕಲ್ ಒಂಜಿ ತೈ ಮಸ್ತ್ ಸಿನಿಮಾ ಬತ್ತುಪ್ಪು ಪೂರಲ್ ಒಂಚೂರು ಒಂದು ಬೆಟರ್ ಪಂಡ ಒಂದು ಎಡ್ಡೆ ಕ್ವಾಲಿಟಿ ಬೊಕ್ಕ ಒಂದು ಸೌಂಡ್ ಬೊಕ್ಕ ಮ್ಯೂಸಿಕ್ ಒಬ್ಬರು ನೀಟ್ ಆದಿತ್ತು ಒಂಜಿ ಮಂತಿನ ಸಿನಿಮಾ ಜನಕ್ಲೇಗಿತ್ತೆ ಮಸ್ತ್ ಕೊರೋನಾದ ಉಲಾಯಿಗೊಲ್ದು ಬೇಜಾರು ಅಂಜಿದ ಬೇಜಾರಾದಪ್ಪು 2 ಗಂಟೆ 2 ನಿಮಿಷ ಸೂಪರ್ ಆಗ್ಲ ಟೈಮ್ ಪಾಸ್ ಆಗ ಗೊತ್ತಾವಂದು ನೀಟ್ ಆದುಂಟು ತೂಲೆ ಒಂಜಿ ಬೇತೇನೆ ಒಂಜಿ ಅಕ್ಲೆಗೆ ಫೀಲ್ ಅವು ಸಿನಿಮಾಟೋಗ್ರಫಿ ಮತ್ತ ಮಂತಿನ ಅಂದ್ರೆ ಕೃಷ್ಣ ಸಾರಥಿ ಬೊಕ್ಕ ಅಭಿಲಾಷ್ ಕಾಲತಿ ಬಂದ ಬ್ಯಾಂಗ್ಳೂರ್ ಒಂಜಿ ಯೋಚನೆಗೆ ತಕ್ಕ ಕ್ಯಾಚ್ ಮಂತಾರೆ ಬೊಕ್ಕ ಬಜರಂಗಿ ಮೋಹನ್ ಆರ್ ಕೊರಿಯೋಗ್ರಾಫರ್ ಮಂತಾರೆ ಬೊಕ್ಕ ಮಣಿಕಾಂತ್ ಕದ್ರಿ ಮ್ಯೂಸಿಕ್ ಅಂದ್ರೆ ಟೆಕ್ನಿಕಲ್ ಪೂರ ಟೆಕ್ನಿಷಿಯನ್ ಪೂರ ಎಡ್ಡೆ ಬೊಕ್ಕ ಮಣ್ಣು ಪನ್ನದ ಎಡಿಟರ್ ಪನ್ನ ಎಡೆ ಟೆಕ್ನಿಷಿಯನ್ ಪಾಡ್ದೆ ಮಂತೀನಿ ಅಂಚ ಸಿನಿಮಾ ಅಂಚನೆ ಉಂಡು ಎಕ್ಕಸಕ್ಕ ಮೂವಿಡ್ ಒಂಜಿ ಡೈಲಾಗ್ ಅಂತೂ ಫುಲ್ ಫೇಮಸ್ ಆದಿತ್ತು ಏರೆಗಾವಿ ಕಿರಿಕಿರಿ ಅತೆ ಅಂಚೆ ಹಿಂದಿಡ್ದಾದ ಒಂಜಿ ಕಾಮಿಡಿ ನೆನಪುಡು ಒರಿಪುನ ಒಂಚಿನ ಒಂಜಿ ವಿಚಾರ ಆಡ್ ಮಾಡ್ತಂದಾರ ಜಾನ್ ಪ್ರತಿ ಸೀನ್ ಡೈಲಾಗ್ ಬರೆಪೆ ಓ ಏರಿ ಅಕ್ಲೆ ಒಂಜೊಂಜಿ ಕ್ಯಾಚ್ ಇದ್ದು ಅರವಿಂದ್ ಅನ್ನ ಇಂದುವೆ ನವೀನ ಇಂಚನೆ ಬಂದ್ಪೇರ ಭೋಜನ ಇಂಚ ಬಂದ್ಪೇರ ಅಂಚ ಬುಗ ಎಂಕ್ ಅವು ಓವ್ಲೆನ್ ಬಂಚ ಬರೆತಿನ ಇಂಚ ಪಂಡಾಗ ಪಿಕ್ಚರ್ ರಿಲೀಸ್ ಆಯ್ಬೇಕು ಜನಕ್ಕೆ ಪಿಕ್ ಮಲ್ಪನ ಜನಕ್ಕೆ ಇದನ್ನ ಪನ್ನಡು ಬಂದಿರ್ಮಲ್ದಿನ ತೀರೆ ಗೊತ್ತಿಜಂದೆ ಪಿಕ್ ಅಪ್ ಪಿಲಿವೈಲ್ ವಿಸ್ಮಯ ವಿನಾಯಕ ಕಟಪ ಅಂತ ಅಂದು ಅವು ಹಾರ ಇತ್ತೆಲ್ಲ ಉಂಟು ಬರೇ ಕಟಪ ಅರ ಒಂಜಿ ಡೈಲಾಗ್ ಮಾಡಿ ಇತ್ತೆಲ್ಲ ಉಂಟು ನೆಟ್ಟೊಂಜಿ ಎಂಕೆ ಪಸಂದ್ ಆದಿರ ಡೈಲಾಗ್ ಮೇರೆ ಅರವಿಂದ್ ಬೋಲ್ಡರ್ನ ಓ ಅಂಚಿನ ಅತ್ತೆ ಲವ್ಡ್ ಒಂದು ಲವ್ ಫೇಲಿಯರ್ ಅನ್ನ ಗಾಪಿನ ಬೇನೆ ಪಡ್ಕಿಗೆ ಕಲ್ಲನಾಗಲ್ಲ ಅಂಚಿನ ಸುಮಾರು ಡೈಲಾಗ್ ಉಂಡ ಅತ್ಲ ಹಿಡಿದ್ಲ ಐದು ಜಾಸ್ತಿ ಬೇರೆ ಸರ್ ಈರ್ ಇಂಚಿನ ಡೈರೆಕ್ಟರ್ನೊಟ್ಟಿಗೆ ಒಂಜಿ ಮಿಂಗಲಾದ ಒಂಜಿ ಕಾಸು ಪಾಡದು ಮೂವಿನ ಒಂಜಿ ಕೊಂಡೋಡ್ ಬಂದು ಯೋಚನೆ ಮಾಡ್ತದೆ ಇದು ಮೂವಿ 26 ರಿಲೀಸ್ ಆವೊಂದುಂಡು. ಸೂರಜ್ ಶೆಟ್ಟರ್ನ ಬಗ್ಗೆ ಈರ್ ಪನ್ಪುನ ಅಂದ ಸೂರಜ್ ಶೆಟ್ಟಿ ಪೂರಕ್ಲು ಪನ್ಪೇದು ಕೋಸ್ಟಲ್ ಉಡ್ದ ಇಂಚಿನ ರಾಜಮೌಳಿ ಕಿಂಗ್ ರಾಜಮೌಳಿ ಆರ್ಲಂಚನೆ ಮಸ್ತ್ ಟೈಮ್ ದೆಪ್ಪೆ ಪಿಕ್ಚರ್ ದೆಪ್ಪರೆ ಒಂಜಿ 2 ವರ್ಷ ಒಂಜಿ ಪಿಕ್ಚರ್ ಅಮೀರ್ ಖಾನ್ ಅಂಚನೆ ಅಮೀರ್ ಖಾನ್ ಪನ್ನೊಲಿ ಕಂಪೇರ್ ಅಮೀರ್ ಖಾನ್ ಕಾನ್ಸೆಪ್ಟ್ ಪಂಡ ಲೇಟರ್ ಆಂಡಲ್ಲ ಮಲ್ಲೆಜ್ಜಿ ಬಟ್ ಎಡ್ಡೆ ಸಿನಿಮಾ ಕೊರಡು ಪಂಡ ಸೊ ಅದರೊಟ್ಟಿಗೆ ಸಾಧಾರಣ ಒಂಜಿ ಪಂಡ ಕಮ್ಮಿ ಬಜೆಟ್ ಪತ್ತೊಂದು ಎಲ್ಲ ಪ್ರೊಡ್ಯೂಸರ್ ಬೇಲೆ ಅಲ್ಪರ ಒಂದು ಪಂಡ ಆರು ಪನ್ನಾಗ ಇಂಕ ಬಂತೀರಿ ಈತ್ ಬಜೆಟ್ ಆಪುಂಡು ಯಾನು ಒಂಜಿ 10-20% ಇಂಚಲ್ಲ ಎಕ್ಸೆಸ್ ಪೋಪುಂಡೆ ಅಪ್ಪಲ್ಲ ಅವಾಗ ಆಯ್ತ ಮಸ್ತ್ ಪೋಂಡು ಮಲ್ಲೆಜ್ಜಿ ಎಂಡ್ ಆಫ್ ದ ಡೇ ಸಿನಿಮಾ ರಿಲೈಸ್ ಆಗ್ಬೇಕು ತೂನಾಗ ಎಡ್ಡೆ ಸಿನಿಮಾ ಕೊಡ್ತಾರೆ ಟೆಕ್ನಿಕಲಿ ಕೆಲವು ಸಲ ದಾದ ಈ ಡೈರೆಕ್ಟರ್ ನಕಲು ಸ್ಪೆಂಡ್ ಮಲ್ಪವ್ರು ಪ್ರೊಡ್ಯೂಸರ್ ಕೊರ್ಪೇರ್ ಬಂಡ ಸ್ಪೆಂಡ್ ಮಾಡ್ಬೇಕು ಮಸ್ತ್ ಅನ್ನಲ್ಲ ಬಟ್ ಅವು ರಿಸಲ್ಟ್ ತೂನಾಗ ಅವು ನಂಗೆ ಸ್ಯಾಟಿಸ್ಫೈಸ್ ಆಗಿಜನ ನಮ್ಗೆ ಬೇಜಾರಾಪು ನಮ್ಮೊಂದು ಈತ್ ಇನ್ವೆಸ್ಟ್ ಎಂಕುಲ ದುಬೈಡ್ ಕಷ್ಟಪಟ್ಟದ್ದು ಬೆಂದಿದ್ದು ಅಂಚೆ ಎಂಕ್ಲೆದಲ್ಲ ಮರೋಡ್ದು ಬೂರುಜಿ ಮರ ಅವು ಮುಲ್ತಕ್ಲೆ ದುಬೈ ಬಂಡ ಬಾರಿ ಸುಲಭ ಅಂತ ನಾವು ಎಂಕ್ಲೆಗೆ ಗೊತ್ತು 40 ಇಂಚ್ ಏತ್ ಬಂಗೊಂಡು ಬೆಂಡು ಸೊ ಎಂಕುಲ ಕಷ್ಟ ಬೈದಿನ ಕಾಸು ಎಂಕುಲ ಅಂಚದಲ್ಲ ಎನ್ನ ಪೂರ 100% ವೈಟ್ ಅಂದದ ಮೂಲ ನಾಲೆಜ್ ಅಂಚ ಅವು ಇನ್ವೆಸ್ಟ್ ಮಾಡ್ಬೇಕು ಎಂಕ್ಲೆಗೆಲ್ಲ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಟರಿ ಪಂದುಪುಂಡು ಒಂಜಿ ಎನ್ನ ಎನಿಥಿಂಗ್ ಇದು ನಾನೊಂದು ಈರೊಂದು ಇಲ್ಲು ಕಟ್ಟಾರೆ ಈರ್ ಕಾಂಟ್ರಾಕ್ಟರ್ ಈದ್ ಕಾಸು ಕೊರ್ಪಾರ ಅವು ಇಲ್ಲು ಫಿನಿಶ್ ಆನಾಗ ಯಾನ್ ಕೊಡ್ತೀನಿ ಒಂಜಿ ಸಾರ್ಥಕ ಅಣ್ಣು ಎಡ್ಡೆ ಅವು ಫಿನಿಶಿಂಗ್ ಎಡ್ಡೆಜ್ಜಿ ಸೊ ಈರೆಗಳ ಡಿಸಪಾಯಿಂಟ್ ಆಪ ಅಂಚಿನ ಸಿನಿಮಾಲ ಯಾನೊಂದು ಈತ್ ಸ್ಪೆಂಡ್ ಮಲ್ತಿವಾಗ ಸಿನಿಮಾ ತೂಯುವಾಗ ಯಾನ್ ಸ್ಯಾಟಿಸ್ಫ್ಯಾಕ್ಟ್ ಓಕೆ ಯಾನ್ ಕಾಸು ಖರ್ಚು ಮಲ್ಪಾರು ಆಂಡಲ್ಲ ಐ ಆಮ್ ಸ್ಯಾಟಿಸ್ಫೈಡ್ ವಿತ್ ದಟ್ ಸೊ ಐ ಆಮ್ ಸ್ಯಾಟಿಸ್ಫೈಡ್ ವಿತ್ ದಿಸ್ ವರ್ಕ್ ಬಟ್ ಆರ್ ಥಿಂಕಿಂಗ್ ಅಂತ ಡಿಫ್ರೆಂಟ್ ಬೇತಕ್ಲಂಚನ ಅಂತ ಯಾರು ಕೆಲವು ಸರಿ ಇಂಚಿನ ಇಂಚ ಮಲ್ಪೇರು ಸೊ ಈ ಅದ್ರ ಥಿಂಕಿಂಗ್ ಒಂಜಿ ಬೇತೇನೆ ಪಬ್ಲಿಸಿಟಿ ಲಂಚನೆ ನಾರ್ಮಲ್ ಪಬ್ಲಿಸಿಟಿ ಅತ್ತೆ ಇತ್ತೆ ಕುಲೆತ ಕಾನ್ಸೆಪ್ಟ್ ಪೂರ 25 ಕಾಲ ಕುಲೆ ಸೌತ್ ಕೇಂದ್ರ ಕಡಪದ ಅವಲು ಇಂಕ ಫಸ್ಟ್ ಅರ್ಥ ಇಜ್ಜಿ ನೆಂಚಿನ ಕುಲೆ ಕಡಪ ಜನಕ್ಕೂ ಪೋಂಡ ಜನಕ್ಕೂ ಲೈಕ್ ಮಲ್ಪೇರು ಹೆಜ್ಜ ಅಂದ ಪಕ್ಕಡೆ ಕುಲತೆ ಬೇಷ ಬರ್ದ ಫುಲ್ ಮಾಸ್ ಪಡೋದು ಜನಕ್ಕೂ ಇನಿ ಕೊಡೆ ಜನಕ್ಕೂ ಪೋಡುವೇರು ಅಂಚೆ ಈಜಿ ಜಾವ ದಾಲಾಪುಜಿ ಬಟ್ ಜನಕ್ಕೂ ಲೈಕ್ ಮಲ್ತಾರೆ ಐತೊಟ್ಟಿಗೆ ಸೆಲ್ಫಿ ದೆತ್ತೇರು ಒಂದು ಮಲ್ತಾರೆ ಒಂದು ಎಡ್ಡೆ ಕಾನ್ಸೆಪ್ಟ್ ತಮ್ಮಿತ್ತು ಜನಕ್ಕೂ ಎಡ್ಡೆ ರೀಚ್ ಆಯ್ತು ಅಂದ್ರೆ ಐ ಆಮ್ ವೆರಿ ಹ್ಯಾಪಿ ಇದು ಮಾಮೂಲಿ ಒಂಜಿ ಪ್ರಚಾರ ಪೋನಾಗ ಜನಕ್ಕಲ ಪೋಪನ ಬದಲಿಗೆ ಕುಲೆ ಪೋಂಡ ಕುಲೆ ಒಂದು ಕುಲೆ ದಾದ ಬರ್ಪನೆ ಡಿಫರೆಂಟ್ ಐಡಿಯಾ ನಮ್ಮ ಸಿನಿಮಾ ಆಕ್ಟ್ ಮಲ್ದಿನ ಫೇಮಸ್ ಆರ್ಟಿಸ್ಟ್
ಅಕ್ಲಿಗೆ ಟೈಮ್ ಇಜ್ಜಿ ಪಬ್ಲಿಸಿಟಿ ಬರ್ರೆ ಅವು ಪಂಡ ಅಕ್ಲೇನು ದೂರದ ಪ್ರಯೋಜನ ದಯಪಂಡ ಅಕ್ಲಿಗೆ ಶೂಟಿಂಗ್ ಬಿಸಿ ಹೋಗ್ತಾರೆ ಡ್ರಾಮಾ ಕಮಿಟ್ಮೆಂಟ್ ಅಕ್ಲ ಹೋಗ್ತಾರೆ ಸೊ ಅಕ್ಲ ಮಿತ್ರ ನಮ್ಮ ಡಿಪೆಂಡ್ ಅವರ ಆಪುಜಿ ಈ ಪ್ರಚಾರಕ್ಕೆ ಒಂಜಿನ ಅನಂತಲಂಗಾರನ್ ಲೆಪ್ಪನಂಚಿನ ಯೋಚನೆ ಉಂಟು ಅನಂತ ಎನಿ ಟೈಮ್ ಬರ್ಪೇರ ಆರು ಲಾಸ್ಟ್ ಟೈಮ್ ರಿಲೀಸ್ ಬಂದ ಆರೆ ಬರ್ತದ ಆಡಿಯೋ ರಿಲೀಸ್ ಮಾಡಿದೆ ಬಟ್ ಇತ್ತೆ ಕೊರೋನಾ ವ್ಯಾಕ್ಸಿನ್ ಕಂಪ್ಲೀಟ್ ಆಗಿದೆ ಆರು ಇಲ್ಲ ಪಿದೇ ಹೋಗ್ಬಿಟ್ಟು ಪಂಡ ಏಜ್ ಫ್ಯಾಕ್ಟರ್ ಅದೇ ಸೊ ಈ ಏಜ್ ರಿಸ್ಕ್ ದೇತ್ಕೊಂಡು ಬಿಡ್ಸಿದಾರೆ ಮಿಸ್ಸಸ್ ಮಾಡ್ಯಾರ ಇತ್ತೆ ಕೊರೋನಾ ಒಂಜಿ ವ್ಯಾಕ್ಸಿನ್ ಆದ ಸೆಕೆಂಡ್ ವ್ಯಾಕ್ಸಿನ್ ಆಗಿ ಆ ಶೂಟಿಂಗ್ ಸ್ಟಾರ್ಟ್ ಮಾಡ್ಬೇಕು ಅನ್ನ ಕೆಲವು ಪೆಂಡಿಂಗ್ ಸಿನಿಮಾ ಪೂರ ಉಂಟು ಕನ್ನಡ ತೆಲುಗುಲ ಮಲ್ದೆ ಲಾಸ್ಟ್ ಟೈಮ್ ಭೀಷ್ಮ ಪಂಡ ಅವಲ್ಲ ಬಾರಿ ಸೂಪರ್ ಹಿಟ್ ಸೊ ಅಂಚಾದ ಯಾನ ಆರಿಗೆ ಪ್ರೆಷರ್ ಪಾಡ್ಜಲ್ಲ ತಂಬರ್ರೆ ಸೊ ಆರಿಗೆ ಬಟ್ ಆರು ಬೈದೇರಿ ಹಿಂಗೆ ಪೂರ ಪಿಕ್ಚರ್ ಪ್ರಮೋಷನ್ ಬೈದೇರಿ ಯಾನ ನೆಕ್ ಲಾಸ್ಟ್ ಮಾರ್ಚ್ ಡೇ ಆಡಿಯೋ ರಿಲೀಸ್ ಎಲ್ಲ ಬೈದೇರಿ ನಮ್ಮ ಬೊಕ್ಕ ಮೂಲು ನಮ್ಮ ನವರಾತ್ರಿ ಟೈಮ್ಡ್ ಒಂಜಿ ಆಡಿಯೋ ರಿಲೀಸ್ ಬಂದ ಐಕ್ಲ ಬೈದೇರಿ ಪೂರಕ್ಕೆ ಬೈದೇವೆ ಅನ್ನ ಇತ್ತೆ ಸರಿ ಆಯ್ತು ಏಜ್ ಫ್ಯಾಕ್ಟರ್ ಉಪ್ನಾಗ ನಮ್ಮ ರಿಸ್ಕ್ ಸ್ಟೆಪ್ನ ಸರಿ ಆಯ್ತು ಬಂದು ಲೈಜಾರೆ ಈ ತುಳು ಸಂಸ್ಕೃತಿ ಒರಿಯರ ತುಳು ಭಾಷೆ ಒರಿಯರ ತುಳುನಾಡಿದ ಒಂಜಿ ಅಪ್ಪಟ ಖಂಡಿತವಾದ ಫ್ಯಾಮಿಲಿ ಕುಲ್ಲದ ತೂಪಿನ ಮೂವಿ ಆಯ್ನ ಕಾರಣ ನಡೆದು ಬತ್ತದು ಒಂದು ಮಾರ್ಚ್ 26 25 ಟ್ಯಾಕಿಸ್ ರಿಲೀಸ್ ಆವೊಂದುಂಡು ನಿಗ್ಲ ಊರದ ಟ್ಯಾಕಿಸ್ ಡೇ ಪೋದು ಮೂವಿನ ತೂಲೆಂದು ನಮ್ಮ ಕಡೆ ಪನೊಂದಿಲ್ಲ ಖಂಡಿತವಾದ ಮಾತ ವಿಚಾರನ ಪಂತರ ನಿಗ್ಲು ಸೊ ದಾದಾನ ಲಾಸ್ಟ್ ಆಡಿಯನ್ಸ್ಗೆ ಒಂಜಿ ಪಾತ್ರನ ಪನ್ನೊಂದು ಪಂಡ ಸುರೇಶ್ ಶೆಟ್ಟಿ ದಾದ ಪಂಡ್ರ ಇಷ್ಟಪಟ್ಟ ಈ ಆಡಿಯನ್ಸ್ ನಿರ್ದುಂಬುಲ ಎಂಕ್ ಮಸ್ತ್ ಸಪೋರ್ಟ್ ಮಂತೇರೆ ನಮ್ಮ ಮೂವಿ ಪೂರ ತೂತೇರೆ ಅಂಚ ನೆಟ್ ನಿಕ್ಲೆ ಕುಡನ್ ದಾದ ಒಂಜಿ ಫೀಲ್ ಅವ ಎಡ್ಡೆ ಒಂಜಿ ಟೈಮ್ ಪಾಸ್ ಅವ ಎಡ್ಡೆ ಒಂದು ಎಂಟರ್ಟೈನ್ಮೆಂಟ್ ಉಂಡು ಫ್ಯಾಮಿಲಿ ಸಮೇತ ತೂಲೆ ಈ ಸಿನಿಮಾ ನಮ್ಮ ನಿಕ್ಲೆಗ್ ಫ್ರೆಂಡ್ಸ್ ನಕ್ಲೆ ಪೂರ ತೂಪರನ ಫ್ಯಾಮಿಲಿ ಒಟ್ಟಿಗೆ ತೂನಗ ಒಂಜಿ ಮಸ್ತ್ ಮಜಾ ಆಪುನ ಸಿನಿಮಾ ಖುಷಿ ಆಪುಂಡು ನಿಕ್ಲೆ ಫ್ಯಾಮಿಲಿ ಸಮೇತ ತೂಲೆ 26 ತೂಲೆ ಬೊಕ್ಕ ನಿಕ್ಲೆ ಇಂಟಿ ಫ್ಯಾಮಿಲಿ ನಿಕ್ಲೆ ಫ್ರೆಂಡ್ಸ್ ನಕ್ಲೆ ಪಲ್ಲೆ ಇಂಚ ಸಿನಿಮಾ ಬರೋದುಂಡು ತುಳು ಸಿನಿಮಾ ತೂಕ ನಮ್ಮ ಒಟ್ಟಿಗೆ ಬಂದದ್ದು ಒಟ್ಟಿಗೆ ಬೋದು ತೂಲೆ ನಿಕ್ಲೆ 100% ಪಿಕ್ಚರ್ ಇಷ್ಟ ಆಪುಂಡು ಗ್ಯಾರಂಟಿ ಉಂಡು ತೂಲೆ ಸಪೋರ್ಟ್ ಮನ್ಪುಲೆ ತುಳು ಸಿನಿಮಾ ನಮ್ಮನೆ ತೂವಡತ್ರೆ ನಮ್ಮ ಪೀದೆ ದಾಖಲೆ ನಮ್ಮ ಭಾಷೆ ನೆಟ್ ದಾದ ಉಂಡು ದಾದ ನಮ್ಮ ಆರ್ಟಿಸ್ಟ್ ನಾಕ್ಲೆ ನಮ್ಮ ಪೂರ ಕೈತಲೆ ಒಪ್ಪುನು ಆಡಿಯನ್ಸ್ ಪನ್ನಾಕ್ಲ ದೂರ ಪುನಃ ಎಂಡ ಮಸ್ತ್ ಜನ ಉಳ್ಳೇರ ಫ್ರೆಂಡ್ಸ್ ಆಗ್ಲಿ ಅಲ್ಪ ಪುತ್ತೂಡ ಒಡ ಇಟ್ಲಾಡ ಪೂರ ದಿಕ್ಕಲು ಒಳ್ಳೇದು ಅಣ್ಣ ಪೂರ ತೂಲೆ ಸಪೋರ್ಟ್ ಮನ್ಪುಲೆ ನಮ್ಮನೆ ಸಿನಿಮಾ ತೂದು ಸಪೋರ್ಟ್ ಮನ್ಪುಲೆ ಓಕೆ ಹರೀಶ್ ಅಣ್ಣ ಪಾತ್ರ ಒಂಜಿ ಆಡಿಯನ್ಸ್ಗೆ ಲಾಸ್ಟ್ ಅದೊಂಜಿ ಪಾತ್ರ ಪನ್ಪನಂದಿತ್ತೆ ನೆಡ್ದುಂಬ ಮೂಜಿ ಸಿನಿಮಾ ಮಲ್ದಿತ್ತ ಐಟ್ಲ ಒಂಜಿ ಸಂದೇಶ ಬಂದು ಕೊಡ್ತ ಮೂಜಿಲ ಎಡ್ಡೆ ಸ್ಕ್ರಿಪ್ಟ್ ನೆಟ್ಲ ಅಂಚನೆ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು ಕಮರ್ಷಿಯಲ್ ಮೂವಿ ಉಂಡು ಕಾಮಿಡಿ ಉಂಡು ಪೂರ ಎಂಚಿನ ಪೂರ ರಿಕ್ವೈರ್ಡ್ ಉಂಡು ಸಿನಿಮಾ ಪೂರ ಉಂಡು ಬಟ್ ಎಂಡ್ ಆಫ್ ದ ಡೇ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು ಜನಗಳಿಗೆ ಸೊ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಪೂರ ಫ್ಯಾಮಿಲಿ ಸಮತ ತೂಂಡ ಪಂಜ ಇಲ್ಕೆ ತೆಲಿಪಾರು ದುಬೈದ ಶೋ ಮಲ್ದಿತ್ತ ಐತ ಇಂಕ್ಲು ಇನಿ ಬೈಯಾಗ ರಿಲೀಸ್ ಮಲ್ಪ ಬೈಟ್ಸ್ ತಂದಿನ ಸೊ ಅಲ್ಪ ಎಂಕ್ಲು ಸಿಲೆಕ್ಟೆಡ್ ಜನಲ್ ಎತ್ತಿತ್ತ ರಡ್ಡ್ ಥಿಯೇಟರ್ ಅವು ಕೊರೋನಾ ಸ್ಟಾರ್ಟ್ ಆಪಿನ ಟೈಮ್ ಅಪ್ಪಾಗ ಬಟ್ ಜನಕ್ಕಲು ಪೂರ ಬೈದಾರೆ ಮಾಸ್ಕ್ ಪಾಡ್ದು ಪೂರ ಬೈದಾರೆ ಥಿಯೇಟರ್ಗೆ ಭಾರಿ ಖುಷಿ ಆಯ್ತು ನಕ್ಲೆಗ್ಲ ಮಸ್ತ್ ಜನ ಬಂದಿರ ಆಫ್ಟರ್ ಲಾಂಗ್ ಟೈಮ್ ಒಂಜಿ ಎಡ್ಡೆ ಸಿನಿಮಾ ತೂಯಿ ಎಂಕುಲು ಎಡ್ಡೆ ಸಿಲೆಕ್ಟೆಡ್ ಕ್ರೌಡ್ ಸೊ ಆಕಲ್ನ ಪಂಡ ಎಂಕುಲ್ ಪಂಡ ಅಕುಲು ಆಕಲ್ನ ಬೈಟ್ಸ್ ಕೊಡ್ತೀನಂತ ಆಕಲ್ನ ಖುಷಿ ಪಂತೀರ ಅವು ಸೇಮ್ ಬೈಟ್ಸ್ ಎಂಕುಲು ಇನಿ ಬೈಯಾಗ ರಿಲೀಸ್ ಮಾಡ್ತದಲ್ಲ ಸೊ ಇಂಕ್ಲಿಗೆ ಡೆಫಿನೆಟ್ಲಿ ನಮ್ಮ ತುಳು ಭಾಷೆ ಅದಕ್ಕೆ ಡೆಫಿನೆಟ್ಲಿ ಒಂದು ಸ್ಕ್ರಿಪ್ಟ್ ಲೈಕ್ ಹಾಕೊಂಡು ಖುಷಿ ಆವ್ ಪಿಕ್ಚರ್ ತೂದು ಬೊಕ್ಕ ಪಿಕ್ಚರ್ ಹಿಟ್ ಆಂಡ ಬೊಕ್ಕ ಬರ್ಪೈ ನನ್ನ ಸರ್ತಿ ಪಾತ್ರ ಸೂಪರ್ ತೂಯರತ್ತ ವೀಕ್ಷಕರೇ ಉಂದ್ವೆ ಮಾರ್ಚ್ 26 ಥಿಯೇಟರ್ ಬರೋದುಂಡು ಇಂಗ್ಲಿಷ್ ಎಂಕ್ಲೆಗೆ ಬರ್ಪುಜಿ ಬ್ರೋ ಫಸ್ಟ್ ಗ್ರಡ್ ಕುಲೆಕ್ಲು ಬತ್ತು ಪಾತೇರಿಯ ಆಯ್ದು ಬುಕ್ಕ ಹೀರೋ ಹೀರೋಯಿನ್ ಬತ್ತು ಪಾತಿರಿಯರು ಬುಕ್ಕ ನಮ್ಮೊಟ್ಟಿಗೆ ಡೈರೆಕ್ಟರ್ ಪ್ರೊಡ್ಯೂಸರ್ ಬತ್ತು ಪಾತಿರಿಯರು ಒಂಜಿ ಮೂವಿನ ದಾಯಗ ತೂವಡ್ ನಮ್ಮ ಈ ಇಂಗ್ಲಿಷ್ ಮೂವಿನ ತುಳು ಭಾಷೆಟ್ ಪರಪಂಚನ ಕಂಪ್ಲೀಟ್ ಆಯ್ನ ಒಂಜಿ ಚಿತ್ರಣನಿಗೆ ತಿಕ್ಕಂಡು ಸೊ ಅಂಚದಿಪ್ಪನಾಗ ಮಿಸ್ ಮಾಲ್ಪೊಡ್ಚಿ ಎಕಡೆ ಪನ್ಲೆಕ್ಕನೆಯನ್ ಪ್ರತಿದಿನ ಒவ்வொவ்வೊ ವಿಚಾರಗಳಿಗೆ ನಮ್ಮ ಕಾಸನ್ನು ಖರ್ಚು ಮಾಲ್ಪ ಒಂಜಿ ದಿನ ನಮ್ಮ ಮನಸ್ಸದ ಖುಷಿಗೋಸ್ಕರ ನಮ್ಮ ಇಲ್ಲಡದ ಖುಷಿಟ್ಟು ತೂಪನೆಗೋಸ್ಕರ ಬೋಡಾದು ಇಂಗ್ಲಿಷ್ ಮೂವಿ 26 ಪೋದು ಟ್ಯಾಕ್ಸ್ ತೂಲೆ ತುಳು ಚಿತ್ರಣ ಗೆಂದಾಲೆ ತುಳು ಚಿತ್ರರಂಗನ ಗೆಂದಾಲೆ ಪನ್ಪನಂಚಿನ ಒಂದು ಸಂದೇಶದೊಟ್ಟಿಗೆ ನಮ್ಮೊಟ್ಟಿಗೆ ಪಾತ್ರರಂಚಿನ ರಡ್ ಜನ ಅವು ಡೈರೆಕ್ಟರ್ ಸುರೇಶ್ ಶೆಟ್ಟಿ ಆದಿಪ್ಪು ಹರೀಶ್ ಶೇರಿಗರ್ ಆದಿಪ್ಪು ನೀವು ರಡ್ ಜನಕ್ಕೆಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ವೀಕ್ಷಕರೇ ಒಂದದು ಬುಕ್ ಖಂಡಿತವಾದ್ಲ ನಮ್ಮ ಮಾರ್ಚ್ 26 ಮಿಸ್ ಮಾಲ್ಪನ ಬೋಡ್ಚಿ ಇಂಚಿನ ಒಂದು ಬ್ಯೂಟಿಫುಲ್ ಆಯ್ನ ಅಂಚಿನ ಮೂವಿನ ತೂಕ ತುಳು ಚಿತ್ರರಂಗನ್ ಗೆಂದಾಗ ನಾನಾತು ಮೂವಿಲ್ ಸುರೇಶ್ ಶೆಟ್ ಮಾಲ್ಪಡು ಅಂಚನೆ ಅರನೊಟ್ಟಿಗೆ ಹರಿಶಣ್ಣೆಲ್ಲ ಕೂಡ ಸಪೋರ್ಟ್ ಕೊರಡು ತುಳು ಚಿತ್ರರಂಗಕ್ಕೆ ಪನೊಂದು ಒಂದು ಕೇವಲ ತುಳುನಾಡತ್ತು ಕರ್ನಾಟಕ ಅತ್ತು ದೇಶ ವಿದೇಶಡ್ಲ ಇಂಗ್ಲಿಷ್ ಎಂಕ್ಲೆಗೆ ಬರ್ಪೂಜಿ ಪನ್ಪನಂಚಿನ ಮೂವಿ ಸೂಪರ್ ಹಿಟ್ ಆವಡ ಪನ್ಪನಂಚಿನ ಒಂದು ಆಶಯದೊಟ್ಟಿಗೆ ಇದು ಹೊರತು ವೀಕ್ಷಣೆ ಮಾಲ್ತಿನಂಚಿನ ಕಹಳೆ ನ್ಯೂಸ್ದ ಸಮಸ್ತ ವೀಕ್ಷಕರಿಗೆ ಥ್ಯಾಂಕ್ ಯು ಸೋ ಮಚ್.